ಖಂಡಿತ ದಯಗೊತ್ತಿನ ಎಂಕ ಪನ್ಪ ಇತ್ತ ಕೆಲರಗ ಅವು ಇಲ್ಲಪ್ಪನ ಎಂಕಂಚ ನಾಚಿಗೆ ದಯಪಂಡ ಯಾನ್ ಇಲ್ಲಪ್ಪನಾಗ ನಮ್ಮ ಬಿಡಿ ಕಟ್ಟೊಂದಿತ್ತೇರು ಸೊ ಅಮ್ಮನ ಬೀಡದ ಸೂಪುಡ ಕಾಸು ಅವು ಇತ್ತ ನಂಗೆ ಖುಷಿ ಅಪ್ಪ ನೀವು ನೆನ್ನೆರಲ್ಲ ಗೊತ್ತಾನೆ ಯಾನೊಂಜಿ ಬಜಿ ಪಾಪದೆ ಏನು ಸತ್ಯ ಅನ್ಪುನಾಂಡ ಯಾನೊಂಜಿ ಚಿಲ್ಂಬಿ ಪನ್ಪುನ ನಮ್ಮ ಊರು ಗೊತ್ತುಪ್ಪು ಹೆಚ್ಚಿನಕ್ಲೆ ಚಿಲ್ಂಬಿಡು ಒಂಜಿ ಮಲರಾಯ ದುಮಾವತಿ ಸಾನ ಒಂಜಿ ಉಂಡು ಐತ ಬರೀಟೆ ಎಂಕಲ್ನ ಇಲ್ಲಿ ಯಾನ್ ಅಲ್ಪ ನಂಗೆ ಎಲ್ಲ ರೂಮ್ಡು ಒಂಜಿ 25 ಜನ ಇತ್ತೇರಕ್ಲೆ ಅಮ್ಮನ ಕುಲ್ಪುರ ಅಮ್ಮನ ಮೆಗ್ದಿ ಕೂಡು ಕುಟುಂಬ ಅಂಗಡಿಡು ಫೈನಾನ್ಸ್ಡು ಸ್ಟುಡಿಯೋಡು ಪಂಡ ಆಫೀಸ್ ಬಾಯ್ ಅದು ಬೇಲೆ ಮಂತ್ ರಾತ್ರಿ ಶಾಲೆ ಕಲ್ತಿನ ಯಾನು ಒಂಜಿನದು ಬುದ್ಧಿಜೀವಿಂದ ಬಂದ್ಪೇರತ್ತ ಯಾನೊಂಜಿ ಅಂಚೆತ್ತಿನ ಒಂಜಿ ತೋರದು ಓದುನು ಕ್ಲಾಸ್ದು ಫಸ್ಟ್ ಒಂಜಿನದು ಏನು ನಮ್ಗೆ ಅಂಚೆನೇ ಇತ್ತು ಎಂಗೆ ಆ್ಯಕ್ಟಿಂಗ್ದ ಗಂಧಗಾಲಿತ್ತು ವಿಷಯ ಇತ್ತಿಜಿ ಎಂಗಳು ಅಂಬಿಕನಗರ ಬರ್ತೀನಿ ಒಂಜಿ ಮುಸ್ಲಿಂ ಬಾಲೆ ಎತ್ತಿನ ಆ್ಯಕ್ಚುಲಿ ಈಗ ಬಾಯಿ ಬರ ಪಾತ್ರ ಸರಿ ಅವನಿತ್ತಿಜಿ ಸೊ ಆರು ಎಂಕಲ್ನ ಎನ್ನ ಆಮೇಲೆ ಕೊನೆ ನಡುಗೆ ಎಂಜಿ ನೆಯ್ತಾರೆ ಎಂಜಿ ಕೊರ್ಪುನ ಪರಕೆಂಡು ಕೊರ್ದಿತ್ತೇರು ಬರ್ನಗ ಬಾಲೆ ಪಾತಿರ್ತಾರೆ ಅದೇ ಥರದ ಪ್ರಸಾದತೆ ರಿಯಲ್ ಶ್ರೀಪ್ರಾಪ್ತಿ ಕಲಾವಿದರು ಕುಟ್ಲಂದ ಸಾಧಾರಣ 13 ವರ್ಷ ಅಂಡ್ ಯಾಯ್ತಾ ಯಾನು ಈತ ಜನಗಳಿಗೆ ಗೊತ್ತಿಲ್ಲ ಅಣ್ಣ ಹಿಂಗೊಂದು ಶೋಗರ್ಲೆ ನಾನು ಕೈ ಕರೋದೇ ಬೋಡು ಈ ನಿಕ್ಲ ಸೊ ನಮ್ಮ ಎನ್ನು ಗೊತ್ತಾನೆ ನಮ್ಮನ್ನು ಆ ಜನಕ್ಕೆ ಗುರ್ತಾನ ಪೇರು ಇಜ್ಜಿ ಮುಲ್ಪ ಸೈಕಲ್ ಹಾಕೊಟ್ಟು ಲೈಫ್ ಸೈಕಲ್ ಹಾಕ್ ಇರೇತೇ ಮಲ್ಲ ಜನ ಅಂಡಲ್ಲ ಒಂದು ನಮ್ಮ ಕಪ್ಪೆ ನಿಜ ನಮ್ಮ ಎನ್ನು ನಮ್ಮನೆ ತಿಮಿಂಗಿಲ್ಲ ಇಜ್ಜಿ ಮಸ್ತ್ ಮಲಮಲ ತಿಮಿಂಗಲ್ಲು ಶಾರ್ಕ್ ಬರೋಲ್ಲ ನಮ್ಮ ಇಡೇಟ್ ಪಾಸ್ ಒಂದಿಲ್ಲ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಪರಿಶುದ್ಧ ಗಾಣದ ಎಣ್ಣೆ ಪ್ರೆಸೆಂಟ್ಸ್ ಮನ್ಪುನಂಚಿನ ವಿಶೇಷ ಒಂಜಿ ಸಂದರ್ಶನಗೆ ನಿಕ್ಲೆಗೆ ಮಾತೆರೆಗಳ ಸ್ವಾಗತ ಸುಸ್ವಾಗತ ಇನಿ ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ಡು ಒಂಜಿ ವಿಶೇಷ ಅತಿಥಿ ಉಳ್ಳೇರು ಮೆರ್ನ ಬಗ್ಗೆ ಇಂಟ್ರಡಕ್ಷನ್ ಕೊರ್ಪು ನಡೆದು ಅರ್ನ ಮೋನೆ ತುಯಿನ ಬೆಟ್ಟಿಗೆ ನಿಕ್ಲು ಏರ್ ಬಂದು ಗುರುತು ಬತ್ತುವರು ದಯಗ ಬಂಡ ಅವು ಏತೋ ವರ್ಷದಿಂಚ ನಾಟಕ ರಂಗ ಆದಿಪ್ಪು ಅಂಚನೆ ಕಿರುತೆರೆ ಆದಿಪ್ಪು ಅರೇನು ಮಸ್ತ್ ಸ್ಟೇಜಿಲೆಡ್ ತೂತರು ಅರ್ನ ಹಾಸ್ಯಲೆಗೆ ಕಂಡಾಬಟ್ಟ ನಿಕುಲು ತೆಲ್ತಿದ್ದಾರೆ ಅಂಚಿನ ಒಂಜಿ ಅದ್ಭುತ ಬರಹಗಾರೆ ಹಾಸ್ಯಗಾರೆ ಆಲ್ರೌಂಡರ್ ಬಂದೆ ಪನೊಲಿ ನಮ್ಮೊಟ್ಟಿಗೇನಿ ವಿಶೇಷ ಅತಿಥಿ ಏರುಲೇರು ಪಂಡ ಪ್ರಶಾಂತ್ CK ಅಣ್ಣ ನಮಸ್ಕಾರ ಯಾನ್ ಆರಾಮ ಈರೆಂಚೊಲ್ಲರ್ ಯಾನ್ ಸೌಖ್ಯ ಅಣ್ಣ ಇನಿ ವಿಶೇಷವಾದ ನಮ್ಮ ಬೈದಿನಂಚಿನ ವಿಷಯದ ಬಂದಾಗ ಪ್ರಶಾಂತ್ CK ನಿಕುಲು ಡೈಜಿ ವರ್ಲ್ಡ್ ವಾಹಿನಿ ಇಡ್ತೂತಾರೆ ಅಂಚನೆ ಒಂಜಾತ್ ರಂಗಭೂಮಿದ ಕಾರ್ಯಕ್ರಮ ಇಡ್ತೂತಾರೆ ಆರು ಹೋಸ್ಟೆಲ್ ಅಂದು ಆರು ದಾದ ಮನ್ಪೇರು ಪಂಡದು ಒಂಜಾತ್ ವಿಷಯ ಅರ್ನ ಬಾಯಿರ್ದ ಮುಖಾಂತರನಕ್ಕೆ ಏನಿಗೆ ದಯ ಪಂಡ ಸೂರಜ್ಗೆ ಗೊತ್ತಿಜ್ಜಿ ಪ್ರಶಾಂತ್ CKನ ಜರ್ನಿ ದಾದ ಅರ್ನ ಲೈಫ್ ಎಂಚೆತ್ತುಂಡು ಅರ್ನ ಬಾಲ್ಯ ಎಂಚೆತ್ತುಂಡು ಐದು ಬೊಕ್ಕ ಆರು ನಡತ ಬತ್ತಿನ ಸಾಧಿ ಇನಿಕ್ ಹೆಂಗ್ ಪ್ರಶಾಂತ್ CK ಅಂತ ಏನಾರ ಡೈಜಿ ವರ್ಲ್ಡ್ ಮಾತ್ರ ದೂತೆ ಬಟ್ ಆರು ಬೈದಿನ ಸಾಧಿ ಎಂಚೆತ್ತುಂಡು ಬಾರಿ ಸುಲಭದ ಸಾಧಿಯ ಕಷ್ಟದ ಸಾಧಿಯ ಒಂದು ಮಾತ ವಿಚಾರಗಳನ್ನು ಈ ವಿಡಿಯೋಡು ನಮ್ಮ ವೀಕ್ಷಕರಿಗೆ ಪನಿಯರಲ್ಲ ಖಂಡಿತ ಯಾನ ಪ್ರಯತ್ನ ಮಲ್ಪದೆ ಯಾವಂಡ ಎನ್ನೆಲ್ಲ ಇಂಟರ್ವ್ಯೂ ಕೆಲವರೆ ಆದಿತ್ತನಲ್ಲ ಈತನ ಪನಂದಿನ ವಿಷಯ ಪೂರ ಮುಲ್ಪ ಪನ್ಪುನ ಖಂಡಿತವಾದ ಪ್ರಯತ್ನ ಏನು ಮಲ್ಪುವೆ ಸೊ ಫಸ್ಟ್ ಆಫ್ ಆಲ್ ಯಾನ ಮಾತಾಡಲಿ ಏನು ಸೊಲ್ಮೇಸ್ ಅನ್ನೋದಿಲ್ಲ ಚಾನಲ್ ಏರ್ ಮಾತಾಡ್ತಂದ್ರೆ ಏನೊಂದು ಪಾತಿರ್ನೇ ಗೊತ್ತು ಎಂಕ್ಲ ಹಿಂಗೆ ಕಮ್ಮಿ ಕಂಟ್ರೋಲ್ ಮಾಡ್ಬೇಕು ಏನು ಪಾತಿರ್ನ ಬರ್ತಾರೆ ಈಗ ಓಲ್ ಕತ್ತಿರಿ ಹೊರಡಿ ಇರ್ಬೇಕು ಕುಲೊಂದು ಪಾಟ್ ನಾನು ಸೊ ಏನು ಟ್ರೈ ಮಾಡ್ಬೇಕು ಮ್ಯಾಕ್ಸಿಮಮ್ ಏನು ಓಪನ್ ಮಂತ್ ಕೊರೋರಿಗೆ ಟ್ರೈ ಮಾಡ್ಬೇಕು ಎಸ್ ನಮ್ಮ ನಡತೊಂದು ಪಾತ್ರ ನಮಕ್ಲ ಬೋರ್ ಆಪ್ ಖಂಡಿತ ಮೂಡೆ ಪಾತ್ರ ಎಸ್ ಇತ್ತೆ ಪ್ರಶಾಂತ್ CK ಎಂದು ಬಂದಾಗ ಆರು ಪುಟಿದಿನಿ ಓಲು ಅರ್ನ ಬಾಲ್ಯ ಎಂಚೆತ್ತನು ಈರ್ ಕೇನ್ ನಂಗೀತ ಮಲ್ಲ ಒಂಜಿ ಐನ್ಸ್ಟೈನ್ ಅವರ ಈರ ಓಲು ಇಂಗ್ಲೀಷ್ ಯಾನ್ ಆ್ಯಕ್ಚುಲಿ ಯಾನೊಂಜಿ ಬಜಿ ಪಾಪದೆ ಏನು ಸತ್ಯ ಪನ್ಪುನಾಂಡ ಯಾನೊಂಜಿ ಚಿಲ್ಂಬಿ ಪನ್ಪುನ ನಮ್ಮ ಊರು ಗೊತ್ತುಪ್ಪು ಹೆಚ್ಚಿನಕ್ಲೆ ಚಿಲ್ಂಬಿಡು ಒಂಜಿ ಮಲರಾಯ ದುಮಾವತಿ ಸಾನ ಒಂಜಿ ಉಂಡು ಐತ ಬರೀಟೆ ಎಂಕಲ್ನ ಇಲ್ಲಿ ಯಾನ್ ಅಲ್ಪನೆ ಒಂಜಿ ಎಲ್ಲ ರೂಮ್ಡು ಒಂಜಿ 25 ಜನ ಇತ್ತೇರಕ್ಲೆ ಅಮ್ಮನ ಕುಲ್ಪುರ ಅಮ್ಮನ ಮೆಗ್ದಿ ಕೂಡು ಕುಟುಂಬ ಬಂಗದ ಕುಟುಂಬ ಒಂಜಿ ಎಲ್ಲ ರೂಮ್ಡು 25 ಜನ ಇಲ್ಲಡ್ ಪುಟ್ಟಿನ ಯಾನ್ ಚಿಲ್ಂಬಿ ಊರುದ ಯಾನ್ ಆ್ಯಕ್ಚುಲಿ ಬೇಸಿಕ್ ಎಂಕಲ್ನ ಕೈತಾಳ್ದಕ್ಕೂ ಎಂಕಲ್ ಅಶೋಕನಗರ ತಿನಿಗಿರಿ ಚಿಲುಂಬಿದಾರ್ ಅಶೋಕನಗರಲ್ಲಿ ಮುಟ್ಟದ ವಿಷಯ ಅಲ್ಪದ ಪಕ್ಕ ಏನು ಎಜುಕೇಷನ್ ಮನ್ಪುನಾಂಡ ಏನು ಸ್ಟಾರ್ಟಿಂಗ್ ಎಂಚಿನ ಮನ್ಪುರ ಸ್ಟಾರ್ಟಿಂಗ್ ಕ್ಲಾಸ್ ಉಪ್ಪುನತ ಎಂಜಿನ ಬಾಲವಾಡಿ ಪುರ ಏನ ಲೇಡಿ ಇಲ್ದಿರೆಗ್ ಸ್ಕೂಲ್ ಉಂಡು ಚರ್ಚ್ ಸ್ಕೂಲ್ ಗೊತ್ತಿನ ಅಲ್ಪೇನ ಫಸ್ಟ್ ಎನ್ನ ಸ್ಟಡಿ ಏನು ಬೇರೆ ಸ್ಲೇಟ್ ಬಾತಿರ ಕಲ್ತಿನ ಅಲ್ಪೇನ ಸ್ಟಾರ್ಟಿಂಗ್ ಅಂದು ಅಲ್ಪ ಸ್ಟಾರ್ಟ್ ಆಯ್ನ ಸೊ ಸ್ಟಾರ್ಟಿಂಗ್ ಎನ್ನ ಇನಿಷಿಯಲ್ ಡೇಸ್ ಅಲ್ಪರ ಸುರೋನ್ ಓಕೆ ಎಜುಕೇಷನ್ ಪ್ರಶಾಂತ್ CK ದಾದ ಕಲ್ತಿದ್ದೇರು ಓಡೆ ಮುಟ್ಟ ಎಜುಕೇಷನ್ ಆತನಾರ ಈಜಿ ಕಲ್ಪನ ಮಂಡೇನ ಆ್ಯಕ್ಚುಲಿ BA ಮಂದೆ BA ಅದು ಕಂಪ್ಯೂಟರ್ DCA ಡಿಪ್ಲೊಮಾ ಇನ್ ಕಂಪ್ಯೂಟರ್ ಅಪ್ಲಿಕೇಶನ್ ಮಂದೆ ಅದು ಹೆಚ್ಚದಲ್ಲ ಕಲ್ತಿದ್ವಿ ಆತ ಯಾವ ಒಂದು ಅನಿಸಿದ್ದು ಆತ ಕಲ್ತೆ ಇದು ಬಕ್ಕ ನಮ್ಮ ಕಲ್ಪರ ಟೈಮಲ್ಲಿ ನಮ್ಮ ಫೀಲ್ಡ್ ಚೇಂಜ್ ಅಂತ ಐತೆ ಪೀರಿಯಡ್ ಹೆಚ್ಚು ಫೋಕಸ್ ಇದ್ದೈತೆ ಇದು ಹೆಚ್ಚು ಹೈಯರ್ ಸ್ಟಡೀಸ್ಗೆಲ್ಲ ಪೋಯ್ಚಿ ಇತ್ತೆ ಪ್ರಶಾಂತ್ CK ನಮ್ಮ TV ಚಾನಲ್ ತುನ್ನ ಕಂಡಬಟ್ಟೆ ಪಾತಿರ್ವೇರು ಒಂಜಾತ ಜನತ ಕಾರ್ ವೈಪೇರು ಪೂರಲ ಮನ್ಪೇರು ಬಾಲ್ಯ ಜೀವನಡು ಅರ್ನ ಬಿಹೇವಿಯರ್ ಎಂಚ ಇತ್ತು ನಂದು ಪಾರ ಪೋಖರಿದ ಬಾಲೆನ ಸೈಲೆಂಟ್ ಬಾಲೆನ ಎಂಚ ಏಜಿ ಫಸ್ಟ್ ಹೆಂಗೆ ಗೊತ್ತಿತ್ತಿಲ್ಲಕ್ಕ ಯಾನ್ ಎಲ್ಲಾರ್ದು ಸಾಧಾರಣ ಒಂಜಿ ಬುದ್ಧಿ ತೆರೆ ಮುಟ್ಲ ಯಾನ್ ಬಜ್ಜಿ ಸೈಲೆಂಟ್ ಒಂಜಿ ಏಡಲಾತ್ ವಿಂಗಲ ಒಂದು ಇತ್ತಿಜಿ ಬಟ್ ಎಂಚ ಅವು ಚೇಂಜಸ್ ಅನ್ ಎಂಕ್ಲ ಅವು ಹೆಂಗೆ ಎಕ್ಸಾಕ್ಟ್ ಎಂಕ್ಲ ಗೊತ್ತಿಜಿ ಸಡನ್ನೇ ಚೇಂಜ್ ಆಯೆ ಫುಲ್ ಪಾತಿರ ಸ್ಟಾರ್ಟ್ ಮಂತೆ ಆ್ಯಕ್ಟಿಂಗ್ ಮರಲು ಶುರು ಆಂಡ್ ನಾನ್ ಸ್ಟಾಪ್ ಪಾತಿರ ಶುರು ಮಂತೆ ಅವು ಎಂಚ ಚೇಂಜಸ್ ಎಂಕೆ ಗೊತ್ತಿಜಿ ಆ್ಯಕ್ಚುಲಿ ಫಸ್ಟ್ ಇಂಚ ಎತ್ತಿಜಾನು
ಸೈಲೆಂಟ್ ಎಂಕ್ಲು ಆ್ಯಕ್ಚುಲಿ ನನ್ನ ಅಮ್ಮ ಎಂಕ್ಲೆ ಇಲ್ಲಾರ್ದು ಪಿದೇ ಕೂಡ ನಿಂತಿದ್ದಾರೆ ಯಾನು ಎಂಕ್ಲು 3 ಜನ ಜೋಕ್ಲು ಯಾನು ಎನ್ನ ಮೆಗ್ದಿ ಎನ್ನ ಮೆಗ್ಗೆ ಎಂಕ್ಲು ಎಂಚ ಪಂಡ ಇಲ್ಲದುಲ್ಲ ಎಂಕ್ಲೆ ರಜ್ಜಾನ ಇಲ್ಲದುಲಾ ಎತ್ತ ಎಂಕ್ಲ ಮಾತು ಒಂಜಿ ಇಂಜಿನ ಪೇರು ತೀರ್ಥದಿಂದ ಪಿಜಿನಗೋನು ಅಂಚ ಒಂಜಿ ಬಾರಿ ಮೋಗಿನ ಪಿದೇ ಬರ ಬರ್ಪಿರ ಆ ಮಕ್ಕಳು ಓಡೆ ಬೋಪೇರ ಏರೊಟ್ಟಿಗೆ ಸೇರೋರ ಚಿಲ್ಲದುಲಯೇ ಇತ್ತಿನ ಜೋಕ್ಲು ಎಂಕ್ಲು 3 ಜನಲ ಇರ್ನ ಬಾಲ್ಯದ ದಾದಾಂಡಲ ಒಂಜಿ ನೆನಪುಲೇನು ಪನ್ಲೆ ಪಂಡದಿತ್ತೆ ಅಪ್ಪೆಮ್ಮೆ ದಾದಮಂತ ಒಂದಿತ್ತೀರಿ ನಿಖಲ್ ನಡತ ಬತ್ತಿನ ಸಾದಿ ಎಂಚೆತ್ತಿಂದು ಜೋಕ್ಲೇನು ಸಾಂಕೇರ ಆ ಟೈಮ್ ಕಾಸುದ ಮಸ್ತ್ ಕಷ್ಟ ಇತ್ತು ಕರೆಕ್ಟ್ ದಾದಮಂತ ಅಂತ ಕರೆಕ್ಟ್ ಕಾಸ್ತ ಎಂಕ ಎಕ್ಸಾಕ್ಟ್ ಪನ್ಪಂಡ ಕೆಲವು ನೆನಪಿಸಲ್ಲ ಎಲ್ಲಿ ಪನಕದ ಮಸ್ತ್ ನೆನಪು ನಮಗೆ ಉಪ್ಪುಜಿ ಬಟ್ ಹೆಂಗೆ ನೆನಪಿತ್ತಿಲಕ್ಕ ಎಂಗಳು ಬಂಗ ಇತ್ತು ದೇ ಪಂಡ ಒಂಜಿ ಬಾಡಿಗೆದಿಲ್ಲ ಚಿಲ್ಂಬಿ ಆ ಕಡೆ ಪಂಡಿದೆ ಚಿಲ್ಂಬಿದ ಒಂಜಿ ಎಲ್ಲ ಇಲ್ಲ ಬಾಡಿಗೆದಿಲ್ಲ ಎಂಗಳು 10 ಜನ ಉಳ್ಳೇರು ಪಂಡಿಲ್ಲ ಆ ಬಂಗದ ಜೀವನ ಅದು ಉಪ್ಪೊಂದು ಸೊ ಒಂಜಿ ಬಡ ಕುಟುಂಬ ಅಂದೆ ಪನ್ನೊಲಿ ಬಡ ಕುಟುಂಬ ಬಿಟ್ಟಿನ ಅಂಡ್ ಎನ್ನ ಬಾಲ್ಯ ಎಂಚ ಪಂಡ ಪಂಡ ಆಬ್ವಿಯಸ್ಲಿ ಯಾನ್ ಹೆಚ್ಚಲ ನಮ್ಮ ತುಳುನಾಡದ ದೈವಾರಾಧನೆ ಯಾನ್ ಎಕಡೆ ಬಂಡೆ ಮಳರಾಯದು ಮಾತಿ ಸಾನ ಇಂಕ ನಾವು ಬಾರಿ ಒಂಜಿ ಫೇಮಸ್ ನಮ್ಮ ತುಳುನಾಡು ಕಾರ್ಣಿಕ ಜಾಗ ಐತ ಬರೀ ಟೆಂಗ್ಲು ಬಿಟ್ಟಿನ ಯಾನ್ ಎಲ್ಲೋರ್ದೇ ನೇಮತ್ತು ಒಂದು ಪುಟ್ಟಿನ ಇಂಕ ಅವೇ ಒಂಜಿ ಎನ್ನ ಲೈಫು ಐತ ಫಿರವೇ ಜಾಸ್ತಿ ಇಂಟ್ರೆಸ್ಟ್ ಆದ್ಕೊಂಡು ಸೊ ನೇಮತ್ತು ಒಪ್ಪು ನೇಮದ ಬಾರಿ ಗೌಜಿ 3 ದಿನ ಲವ್ಲಿ ಒಪ್ಪುನು ಜಪ್ಪೆರಜ್ಜಿ ಆತು ಪುರ ಇಂಗ್ಲೆ ಆಗ ದಿನಕ್ಕೂ ಎನ್ನಾಗಿತ್ತಲ್ಲ ಖುಷಿ ಆಪುನು ಆ ದಿನಕ್ಕೂ ನೆಲ್ಲಿ ಅಪ್ಪುನ ಕದ ಒಡನಾಟ ಚಲ್ಪನೆ ಇತ್ತು ನೆನ್ನ ಇರ್ನ ಬಾಲ್ಯ ಜೀವನದ ಇಲ್ಲದ ಅದನ್ನೆಲ್ಲ ವಿಚಾರ ಅನ್ಕೊಂಡಿಲ್ಲ ಇಲ್ಲದ ಜಲ್ಲಿಯಪ್ಪನಾಗ ಎಂಕ್ ನೆನಪಿತ್ತು ಪ್ರಕಾರ ಎಂಕುಲಪ್ಪಾಗ ಎಂಕಲ ಒಟ್ಟಾರ ಈಗ ಪ್ಲೇಟ್ ಕಾಂಪೌಂಡ್ ಒಂದು ಪೇರು ಚಿಲ್ಬೇಡಿ ಐಟ್ ಒಂಜಿ ಸಾಧಾರಣ ಒಂಜಿ 25 ಇಲ್ಲಿ ಇತ್ತು ಪೂರ ಬಾಡಿಗೆ ದನಿ ನಕಲ ರಡ್ಡಿ ಇಲ್ಲ ಬೊಕ್ಕ ಪೂರ ಬಾಡಿಗೆ ಕೊಡಿಯಲ್ ಬೇಲ್ ಒಂಜಿ ಡ್ರಾ ಮಾಡಿ ಇತ್ತು ಸ್ವಂಚ ಬಿತ್ತಲೊಂಜಿ ಆ ಬಿತ್ತಲೊಂಜಿ ಇರುವ ಇಲ್ಲಿ ಅಲ್ಪ ಒಂಜಿ 10-15 ಪೂರ ಸೇಮ್ ಪರಿಸ್ಥಿತಿ ದಾಕುಲ್ ಅಂಚಿ ಕಾಸು ಬಂಗದಾಕುಲೆ ಎಂಕುಲ ಆ ಪೆಲತ್ತ ಇರೆ ಉಂಡತೆ ಅವೇನು ಎಟ್ಟದು ಐಕು ಟೊಪ್ಪಿ ಮಂತದು ಪಿಲಿತ ವೇಷ ಡಬ್ಬೆ ಪುಂಡದು ಅಪ್ಪ ಒಂಜಿ ಎಣ್ಣೆದ ಡಬ್ಬೆ ಬರಂದಿತ್ತನು ಬಾಕ್ಸ್ ತಲಕ ಅವೇನು ಬೊಟ್ಟೊಂದು ಇಲ್ಲಡಿಲ್ಲಡ ಪೋದು 5 ಪೈಸೆ 2 ಪೈಸೆ ಅಪ್ಪ ಉಪುರ ಇಂಕ ನೆನಪು ನೆಲ್ಲೆಪ್ಪ ಅಂಚ ಪುರ ಬಂದಿತ್ತು ಎಂಗುಲು ಬಕ್ಕ ಈ ಮಲ್ಲ ತೇವುದಿರೆ ಅದ್ರ ಹೆಚ್ಚೋದಿರೆ ಅಂತ ಬಂದ್ಪೇರು ಗೊತ್ತಾನೆ ಅವೇನು ತರೆ ಕಟ್ಟದು ಯಕ್ಷಗಾನದಲ್ಲಕ ಮನ್ಪುಣು ಅಂಚಿಂದ ಪುರ ಗೊಬ್ಬೆ ಇಲ್ಲಪ್ಪನ ಗೊಬ್ಬ ಬಂದಿತ್ತು ಸೊ ಅವೇ ಆ ಗೊಬ್ಬೆ ಇತ್ತೆನ ಲೈಫ್ ಬೇತೆ ರೀತಿ ಕನ್ವರ್ಟ್ ಅದು ಎಂಕ್ ಟಚ್ ಆದುಂಡು ಕನೆಕ್ಟ್ ಆದುಂಡು ಎನ್ನ ಲೈಫ್ ಎಸ್ ಪೋಯಣ ಅಂಚನೆ ಇತ್ತೆ ಪ್ರಶಾಂತ್ ಸಿಕ್ಕೇರ್ನ ಇತ್ತೆ ತೂಯರನಾಗ ಒಂಜಿ ಇತ್ತೆ ಒಂಜಿ ಸ್ಟ್ಯಾಂಡರ್ಡ್ ಸಿಚುವೇಶನ್ ಉರ್ಲಿರ ಒಂಜಿ ಗಾಡಿದೆ ಇದೇರಿ ಎಡ್ಡೆ ಕಡೆ ಬೇಲೆ ಉಂಡು ಪೂರಲ್ಲ ಉಂಡು ಬಟ್ ಬಾಲ್ಯರ್ದು ನಿಕುಲ್ ಬತ್ತಿದಿನ ಸಾಧಿದಮ ಇದೆ ಬಂಗದ ವಿಚಾರಲೇನು ದಾದಾಂಡಲ ನೆನಪನ್ನು ಪೇರು ಇಷ್ಟಪಡ್ಪೋರ ಇರು ಖಂಡಿತ ದಯಗೊತ್ತಿನ ಎಂಕ ಪನ್ಪ ಇತ್ತ ಕೆಲರಗ ಅವು ಇಲ್ಲಪ್ಪನ ಎಂಕಂಚ ನಾಚಿಗೆಜ್ಜಿ ದಯಪಂಡ ಯಾನ್ ಇಲ್ಲಪ್ಪನಾಗ ನಮ್ಮ ಬಿಡಿ ಕಟ್ಟೊಂದಿತ್ತೇರು ಇಲ್ಲತ್ತೆ ಮಲ್ಲ ಮುಟ್ಟಲ್ಲ ಆಬ್ವಿಯಸ್ಲಿ ನಮ್ಮ ಎಂಕ್ಲೆಗಪ್ಪಗೆ ATM ನಮ್ಮನ ಬೀಡಿದ ಸೂಪದ ಪೇಪರ್ದ ಗೊತ್ತನೇ ಜಗೊತ್ತಿದ್ದು ಪೇಪರ್ದ ಇಟ್ಟು ಕಾಸ್ತಿ ಒಂದಿತ್ತೆ ಅವಿಂದಿತ್ತದು ಇತ್ತ ಬತ್ರ ಇತ್ತ ಏನಿತ್ತ ಓಪನ್ ಪನ್ನೋಲಿ ನಮ್ಮನ ಸೂಪೋಡು ಎಂಕ್ಲೆಗೋ ಮಲ್ಲಪ್ಪಗ ಒಂಜಿ 500 ತಿಕ್ಕಿಲಾಗ 10 ರೂಪಾಯಿ ತಂದಿಜ್ಜಿ 10 ರೂಪಾಯಿನೆಲ್ಲ ಕಾಲೇಜ್ ಪೋನಾಗಲ ಎಂಕ್ ಇತ್ತನು ಸೊ ಇಂಚಿ ಪೋನಲ್ಲ ಮಸ್ತದಲ್ಲ ಓಲ್ಡ್ ಬಂದಿಜ್ಜಿ ಎಂಕ ಅಮ್ಮನ 15 ವರ್ಷ ತುಂಬ ಆತೆ ತುಂಬದ ವಿಷಯ ಸೊ ಅಮ್ಮನ ಬೀಡಿದ ಸೂಪುಡ ಕಾಸು ಅವು ಇತ್ತ ನಂಗೆ ಖುಷಿ ಆಪು ನೆನ್ನೆರಲ್ಲ ಗೊತ್ತಾನೆ ಅಮ್ಮ ಬೀಡಿ ಆಟೊಂದಪ್ಪನು ಎಂಕ್ಲ ಅಮ್ಮನ ಕಾಸು ಬರ್ಪನ ಕಾಪುನು ಶನಿವಾರವು ಕಿಂಜಿನ ಪೇರು ಮಜೂರಿ ಪೂರ ಅಪ್ಪಗ ದಿನಕ್ಲ ಖುಷಿ ಬಂಗಂದ ಅನಿಸು ಜಾಬ್ ಹೌದಾ ಅನಿಸುಜಿ ಗೊತ್ತನೆ ಎನ್ನ ಪೊಪ್ಪಮ್ಮ ನಾನು ಅవి 5 ಎಂಕ್ಲೆಗೆ ಬಂಗನ ಗೊತ್ತು ಮಂದಿಜರು ಆ್ಯಕ್ಚುಲಿ ಎಂಕ್ ಇತ್ತೆ ಗೊತ್ತಪ್ಪ ನಾ ಎಂಕುಲು ಬಂಗಡಿತ್ತಾನು ಎಂಕುಲು ಎಲ್ಲಿ ಒಪ್ಪನಾಗ ಎಂಕುಲು ಬಂಗಡಲ್ಲಿ ಎಂಕ್ಲೆಗೆ ಅನಿಸಿದ್ದೀನಿ ಎಂಕ್ಲೆ ಪೊಪ್ಪ ಮಂಚ ತೂತೇರು ಪಂಡ ಎಂಕ್ಲೆ ಒನಸ್ಸು ಗಾವಡು ಒಂಜಿ ಡ್ರೆಸ್ ಗಾವಡು ದೇವ್ರದಾಯ್ತು ಒಂಜಿ ಮರ್ಯಾದೆ ಡೊಪ್ಪಲಾಕ ತೂತೇರು ಸೊ ಅವು ನಿಜವಾದಾಗ್ಲಿಗೆ ಇತ್ತಾನೆ ಇತ್ತಾಕಲು ತೂಪೇರು ಜರುಗೊತ್ತಿ ತೂಂಡಾಕ್ಲೆಗೆ ಮುಲ್ಪರು ಸೊಲ್ಮೆ ಸಂದ ಎನ್ನ ಪೊಪ್ಪಗ್ಲಮ್ಮಾಗಲ ದೇಪಂಡ ಎನ್ನಾನು ಒಂಜಿ ಇತ್ತು ಪೊರ್ಲುಡು ಸಾಂಕ್ಯಾರ ಎತ್ತು ಬಂಗವತ್ತು ಪರಿತ್ತ ಎಂಕ್ ಗೊತ್ತಾಪನಿ ಯಾನ್ ಈ ಏಜ್ ಬತ್ತಿ ಬೊಕ್ಕ ಯಾನ್ ಬಿನೇರ ಸ್ಟಾರ್ಟ್ ಮಂತಿ ಬೊಕ್ಕ ಯಾನ್ ಮದಿಮೆ ಬೊಕ್ಕ ಒಂಜಿ ಲೈಫ್ ಪನ್ಪನೆ ಏತು ಬಂಗ ಉಂಡು ಮಸ್ತ್ ಬಂಗವತ್ತು ಪೇರು ಸೊ ಐಕ್ ನಿಕ್ಲೆಗೆ ಏತ್ ಟ್ಯಾಂಕ್ಸ್ ಪಂಟವಲ್ಲತೆ ಪಪ್ಪಮ್ಮಗೆ ಆತೆ ಇತ್ತೆ ಪ್ರತಿ ವರಿಯಲ್ಲ ಇತ್ತೆ ಕಲಾವಿದ ಆಪಿನ ದುಂಬು ಆ ಒಂಜಿ ಸ್ಟಾರ್ಟಿಂಗ್ ಒಂಜಿ ಬಣ್ಣ ಅಂತ ಪನ್ಪೇರು ಶಾಲೆ ಡುಪ್ಪುನಾಗ ನಾ ಏರಾಣಲ್ ಒಂಜಿ ಗುರುತಿಸುವೇರು ನಿನ್ನ ಉಲ್ಲ ಟ್ಯಾಲೆಂಟ್ ಉಂಡು ಅಪ್ಪಗ ಇಲ್ಲದಕ್ಕಲು ಒಂಜಿ ಸಪೋರ್ಟ್ ಮನ್ಪುನ ಬರಿತಿಲ್ಲದಕ್ಕಲು ಪನ್ಪುನ ಇಜ್ಜಿರು ನಮಗೆ ಬಾರಿ ಚೂಟಿನ್ಲೆ ಮೇನ ಕೃಷ್ಣವೇಷಕ್ಕೆ ಪಾಡ್ಲೆ ಛದ್ಮವೇಷಕ್ಕೆ ಸೇರ್ಪಲೆ ಪಂಡದು ಆ ಫಸ್ಟ್ ಬಣ್ಣ ಪಾಡಿನಂಚಿನ ದಿನ ಬೊಕ ಇರ್ನ ಆ ಕಲೆನ ಆ ಟೈಮ್ ಜೋಕುಲು ಪುನನೆ ಗುರುತಿಸಿದಿನ ಕೊಲಿ ಇರುದಲ್ಲ ಹಿಂಗೆ ನೆನಪುಂಡು ಗೊತ್ತು ಎಕ್ಸಾಕ್ಟ್ಲಿ ಯಾನು ಒಂಜಿನೇది ಬುದ್ಧಿಜೀವಿಯಿಂದ ಪನ್ಪೇರದ ಯಾನು ಒಂಜಿ ಅಂಚೈತಿನ ಒಂಜಿ ತೋರಾದು ಓದುನು ಕ್ಲಾಸ್ದು ಫಸ್ಟ್ ಒಂಜಿನೇರ್ದು 7ನೇ ಮುಟ್ಟ ಅಂಚೆನೇ ಇತ್ತು ಎಂಕ ಆ್ಯಕ್ಟಿಂಗ್ದ ಗಂಧ ಗಾಲಿತ್ತಿಜಿ ವಿಷಯ ಇಡ್ತಿಜಿ 7ನೇ ಕ್ಲಾಸ್ದು ಬರ್ನಾಗ ಎಂಕಲ್ ಒಂಜಿ ಅನುಸೂಯ ಮೇಡಮ್ ಇತ್ತ ತೂಂದುಲ್ಲೇರ ಗೊತ್ತಿಜಿ ಅರೆಗ್ಲ ನೆಟ್ ನಮಸ್ಕಾರ ಅನ್ಪೆ ತೂಂದಿತ್ತು ಅನುಸೂಯ ಉಡುಪ ಅಂದಾರ ನಪ್ಪುದಾರು ಹೋಯ್ತಾ ನಮ್ಮ ಪಂಪೆ ಶಾಲೆ ಇದ್ದಾನೆ ಅತ್ತು ಯಾನು ಬೊಕ್ಕ ಮಂದಿನಿ ಪಂಜಮಿಕೆರೆ ಸ್ಕೂಲ್ಗೆ ಕಂಟಿನ್ಯೂ ಮಂತೀನಿ ನಾನು ಸೆಕೆಂಡ್ ಇರ್ದು
ಬೊಕ್ಕ ಫುಲ್ ಎನ್ನ 7th ಮುಟ್ಟೆ ಏನು ಅಲ್ಪ ಮಂತೀನಿ 7th ಕ್ಲಾಸ್ ಬರ್ನಾಗ ಈ ಸ್ಕೂಲ್ ಡೇಗೆ ಪ್ರೋಗ್ರಾಮ್ ಅಂದುಪ್ನತೆ ಅವಾಗ ಸಡನ್ ಎಂಜಿನ ಭಕ್ತಚಂದ್ರ ಸಾಬ್ ಅನ್ಕೊಂಡು ನಾಟಕ ಪೌರಾಣಿಕ ಅವೇನು ಮಲ್ಪನ ಡಿಸೈಡ್ ಮಲ್ತೇರು ಆ ನಾಟಕದ ಒಂಜಿ ಮಧ್ಯಾಹ್ನ ಪನ್ಪಂದು ಎಡ್ಡೆ ಪಾತ್ರ ಅವೇನು ಎಂಚ ಡಿಸೈಡ್ ಏನನ್ನು ಸೆಲೆಕ್ಟ್ ಮಾಡಿರುತ್ತೆ ಎಂಕು ಏನ ತೋರತೈತೆ ಮಧ್ಯಾಹ್ನ ಪಾತ್ರ ಆ ಟೈಪ್ದಾನೆ ಪಾತ್ರ ಎಂಕು ಕೊರಿಯರು ಸೊ 6 ಟ್ರೈನಿಂಗ್ ಕೊರ್ದು 6 ಏನ ಆ ಪಾತ್ರ ಮನ ಐಟ್ ವಿಶೇಷ ಡ್ರಾಮಾದ ದಾದ ಬಂಡ ಆ ಡ್ರಾಮಾಡು ಯಾನು ಎನ್ನ ಮೆಗ್ದೆ ಎನ್ನ ಮೆಗ್ಗೆ 3 ಜನ ಇತ್ತ ಬೇತೆ ಬೇತೆ ಪಾತ್ರಡು ಸೊ ಅವೆಂಕಿತ್ತ ಎನ್ನ ಖುಷಿ ನೀವು 3 ಜನ ಒಟ್ಟಿಗೆ ರಂಗಪ್ರವೇಶ ಅಕ್ಲು ಕಂಟಿನ್ಯೂ ಬಂದಿದ್ದೆ ಅಕ್ಲು ಒಂದೇ ಡ್ರಾಮಾ ಸೊ ಸ್ಟಾರ್ಟ್ ಬಂದಿನ ಅಲ್ಪ ಸೊ ಅನುಸೂಯ ಉಡುಪ ಮೇಡಮ್ ತೊಂದಿತ್ತು ನಾ ರೇಗ್ಲ ನಾನು ಖಂಡಿತ ನೆನಪುಟ್ಟದೆ ನಾನು ಇನ್ನಿ ದಾದಾಲ ಆದಿತ್ನಲ್ಲ ಎನ್ನ ಮೋನೆಗೆ ಬಣ್ಣ ರಟ್ಟದು ಪೂತಿನಾರು ಈರು ಸೊ ಇರೇಗೆ ನಾನು ಖಂಡಿತ ಹೋದ್ಲ ಮುಲ್ಪರ್ದೆ ಸ್ವಲ್ಪ ಸಂದ ಒಂಜಿ ಖುಷಿ ವಿಷಯ ಅಂದ್ ಬಂದಾಗ ಇತ್ತೆ ಬಹುಶಃ ಆ ಒಂಜಿ ಕಾಲಡ್ ಪಂಡ ಒವೇ ರೀತಿದ ಫ್ಯೂಚರ್ಡ್ ಸೀಕೆ ಪನ್ಪಿನ ಅಂಚಿನ ವ್ಯಕ್ತಿ ಎನ್ನ ಬಗ್ಗೆ ಪನ್ಪೆನ ಇಜ್ಜನ ಒವೇ ರೀತಿದ ಅಪೇಕ್ಷೆ ಎಲ್ಲ ಇಜ್ಜಂದೆ ದಾದನ ಒಂಜಿ ಮಂತಿನ ಅಂಚಿನ ಬೇಲೆ ಇನಿಕ್ ಈತ ಮಲ್ಲ ಒಂಜಿ ಕಾಣಿಕೆಯನ್ನು ಇರ್ನ ಮುಖಾಂತರ ಬಾಲ್ಯ ಇನಿಕ್ ಮಲ್ಲ ಅದು ಈತ ಮಲ್ಲ ಸಾಧಕೆ ಅದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತು ಉಂತಿದೇರು ಪ್ರಶಾಂತ್ ಅಣ್ಣ ಇದು ಖಂಡಿತ ದಯಗತ್ತು ನೆರ್ನ ಪುದರ ಹೆಂಗೆ ಮರಪೆರ ದಯಪೂಜೆ ಬಂಡ ಸ್ಟಾರ್ಟಿಂಗ್ ಯಾರು ಮಂತಿನತ್ತ ಮರತ ನನ್ನ ಲೈಫ್ಗೆ ಅರ್ಥ ಪೂಜೆ ದಯಪಂಡ ಯಾನೊಂಜಿ ಇನ್ನಿ ಯಾನಿತ್ತ ಜನಕ್ಲು ಏನಿತ್ತ ಈರೆಣ್ಣ ಪಾತಿರ್ನು ಯಾನೊಂಜಿ ಕಲಾವಿದೆ ಅಂದೆ ಯಾನಿತ್ತ ಓಲಾ ಯಾನು ಡಾಕ್ಟರ್ ಅಂಚ ಎನ್ನಾಗೈತಲ್ಲ ಬೈದಾರಿ ಇರು ಬಹುಶಃ ಸೊ ಆ ಎಂಕ್ ಇನ್ನು ಸಮಾಜನ ಗುರುತಿಸಲಕ್ಕ ಎನ್ಕ್ ಮೇನ್ ಒಂಜಿ ಮುನ್ನುಡಿಯಿಂದ ಬಂದ್ಪೇದ ಅವನು ಬರೀನಾರು ಎನ್ನ ಮೇಡಮ್ ಅನುಸೂಯ ಉಡುಪೆ ಮೇಡಮ್ ಸೊ ಅವ್ರೇನು ಖಂಡಿತ ಏನಾರು ಪುದರ್ ಎಂಕ್ ಇನ್ನಿಕ್ಲ ಪ್ರಿಂಟ್ ಮಾಡಿ ಹಾಕೊಂಡು ಮೈಂಡ್ ಅರೇನ ರೂಪಲ್ಲಿ ನಾನು ತೂತಿಗೆ ಮಾತ್ರ ನಾ ಇದು ಬಕ್ಕ ಬಟ್ ಏನು ಎದುರಿತ್ತ ಬತ್ತಲ ಅರೆ ನಂಗೆ ಗುರ್ತಾವತ್ತು ಆತ ಹೆಂಗೆ ಫಿಕ್ಸ್ ಆದಿಲ್ಲ ಅರ್ನ ಫೇಸ್ ನಮ್ಮ ಲೈಫ್ ಬೊಕ್ಕ ಎಂಚ ಇರ್ನ ಜರ್ನಿ ಮುಂದುವರಿಯಿಂದ ಪಂಡದಿತ್ತೆ ಶಾಲಾ ಜೀವನ ನಡೆದು ಬಂದು ಸ್ಕೂಲ್ ಬಂದಾಗ ಎಂಚ ಇತ್ತು 7ನೇದು ಬೊಕ್ಕ ನಾಟಕ ಮಂತ ಬೊಕ್ಕ ಎಂಕ್ ಒಂಜಿ ಇಂಟ್ರೆಸ್ಟ್ ಅಣ್ಣ ಆಕ್ಟ್ ಯಾನ ಅಪಗ ಒಂಜಿ ಅಪಗ ಒಂಜಿ ಸೆಲೆಬ್ರಿಟಿ ಲಕ್ಕ ಗೊತ್ತನ ಸ್ಕೂಲ್ ಡೇಡ್ ಒಂಜಿ ಲೀಡ್ ರೋಲ್ ಮಂತನ ಐಟ್ ಅವು ಮಂದ ಒಂಜಿ ನಮ್ಮ ಒಂಜಿ ಹೀರೋಯಿಸಮ್ ಲಕ್ಕ ಸ್ಟಾರ್ಟ್ ಅನ್ನಲ್ಲ ಅಲ್ಪದ ಆಕ್ಟಿಂಗ್ ನಮ್ಮರ್ಲ ಸುರಾಂಡ್ ಅದ್ರ ಬಗ್ಗೆ ಈ ಉರುಡಪ್ಪನ ಕ್ಲಬ್ದ ಸಂಘ ಸಂಸ್ಥದ ವಾರ್ಷಿಕೋತ್ಸವ ಒಂಜಿ ಎಲ್ಲಿಯ ಸ್ಕಿಟ್ ಮನ್ಪುನು ಇದನ್ನ ಎಂಜಿನ ಡ್ಯಾನ್ಸ್ ಮನ್ಪುನು ಅಂಚ ಪುರ ಮಲ್ತು ಅವು ಜರ್ನಿ ಕಂಟಿನ್ಯೂ ಆವು ಒಂದು ಪೋನೆನ್ನ ಬೇತೆ ಬೇತೆ ಕಡೆಗೆ ಬರ್ ಅದ್ರ ಬಗ್ಗೆ ಎಂಕಲ್ಲ ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೆ ಲೆಪ್ಪೆರ ಶುರು ಮಂತೀರ ಬಲೆ ಒಂಜಿ ಕಾಮಿಡಿ ಕಾರ್ಯಕ್ರಮ ಉಂಟು ಬಲ ಪೋಯಿ ಮನ್ಪುಗ ಇತ್ತ ಬಲೆ ತಲಿಪಲೆ ಆಕ್ಚುಲಿ ಇದು ಮಸ್ತ್ ಬೊಕ್ಕ ಬತ್ತೀನಿ ಅದು ದುಂಬುಲ ಮಂತೊಂದು ಇತ್ತೇರು ಈಗ ಬಲೆ ತಲಿಪಲೆ ಅಂತ ಬಂದಿತ್ತು ದಾಲ ಇತ್ತೀಜಿ ಬೋದು ಗಮ್ಮತ್ತು ಮನ್ ಮಂಜಿ 3 ಜನ ಪೋಪು ಅದನ್ನು ಸ್ಕಿಟ್ ಮನ್ಪು ನಂಚಪುರ ಮಂದ ಅಪ್ಪಗ ಮಂತೊಂದು ಇತ್ತೆಂಗುಲ್ ಅಪ್ಪಗ ಇರು ದಯಾನಂದಿರ್ ನಿತ್ತಿರು ಸೋಮನಾಥ್ ಮಂಗಲ್ ಪಾಡಿಂದ ಒಂದು ಜನ ಇತ್ತಿರು ಉದಯ ಆಚಾರ್ಯ ಇರೇ ಗುರ್ತುಂಡ ಜಗೊತ್ತಿಜಿ ಯಾರು ಒಂಚೂರಿತ ಸೋಷಿಯಲ್ ಅದು ಆಕ್ಟಿವ್ ಇಲ್ಲ ಯಾರಲ್ಲ ಮಕ್ಕಳು ಪುರ ಹೆಂಗ್ ಒಟ್ಟಿಗೆ ಮಲ್ತೊಂದಿತ್ತ ದುಂಬು ಇಂಚನೆ 3 ಜನ ಅಂತ ಗ್ರೂಪ್ ಅಂತ ಅವಲ ಓಲೋಡೆ ಪುರ ಪೋತ ಕುಪ್ಪೆ ಓದೋಗಿ ಓಡಿ ಇತ್ತು ನೆನಪುಲರ್ ಜಾತ್ ಕಡೆಗೆ ಪೋತೆ ಹೆಂಗುಲ್ ದಾದಂಡಲ್ಲ ಬಾಲ್ಯ ಜೀವನದ ಮದಪೆ ರಾವಣಿನ ಘಟನೆ ದಾದ ನೆನಪು ಮನ್ಪೋಲಿಯ ಬಾಲ್ಯ ಜೀವನ ಆತಿನ ಅಂಚಿನ ವಿಶೇಷದ ಬಂದಂದೆ ಯಾನು ಪಂಜುವಿಗೆರೆ ಚಿಲ್ಮಿರ್ ಪಂಜುವಿಗೆರೆ ಸ್ಕೂಲ್ಗೆ ಜಾಯಿನ್ ಮನ್ಪನಾಗ ಎನ್ನಮ್ಮ ಎಂಕುಲಪ್ಪಗೆ ಪಂಜುಮಿಗೆರೆ ಇತ್ತ ಇಲ್ಲಿ ಬಾಡಿಗೆ ಇಲ್ಲ ಇತ್ತ ಅಲ್ಪರ್ದೆ ನಮ್ಮ ಪಂಜುಮಿಗೆರೆ ಶಾಲೆ ಪೋಡ 2 ಕಿಲೋಮೀಟರ್ ನಡತೋಂದು ಕೊನಪಿನ ನಾನು ಸೊ ಅವರೇ ನಡತೋಂದು ಕೊಂದು ಶಾಲೆ ಬರ್ದು ಇಲ್ಲಡೆ ಪೋಪನ್ ಅರಿಲ್ಲಡೆ ಬಂದಾಗ ಯಾರು ನೋಟಿಗೆ ಇಲ್ಲಡೆ ಬಂದಿತ್ತು ಸೊ ಅಂಚ ಸುಮಾರು ಇನ್ಸಿಡೆಂಟ್ ಆದಿತ್ತು ಲಾಸ್ಟಿಗೆ ಅಮ್ಮ ಬಡು ಹೊತ್ತಂದೆ ನಾನು ಗಿಡ ತಂದಿತ್ತಿನ ದಿನಗಳು ಅಪ್ಪ ತೆನ್ನಾಗ ತೆಲಿಕೆ ಅರ್ಪನು ಅಪ್ಪಗ ಗಮ್ಮತ್ತೇವು ಸೊ ಇಲ್ಲಿ ಅಪ್ಪನಾಗ ಅಮ್ಮ ಬಡು ಪತ್ತಿನ ಟೀನಿ ಅಮ್ಮ ಕಲ್ತದ್ದು ಇಡ ಮುಟ್ಟೆ ಆಯ್ತದ ಅದೇ ಸೊ ಅವುಲ ಖುಷಿ ಅಪ್ಪ ನಮ್ಮ ಶಾಲಾ ಜೀವನ ಓಣಲ್ಲ ಟೀಚರ್ನ ಆರು ಕಲ್ಪದಿನ ವಿಚಾರಲ್ಲ ದಾದನ್ಲ ನೆನಪು ಅಂತೊಂದಿಲ್ಲ ಶಾಲೆಡೆ ಅವೇ ಒಂಜಿ ಅನುಷ್ಠೆ ಮೇಡಮ್ ಅರ್ನ ಪಾತ್ರ ನಾನು 8 ಸಲ ಒಂಡಲ್ಲ ಎಂಕೆ ಯಾವ್ಜಿ 6 ಏನ ಲೈಫ್ ಮೇನ್ ಗುರು ಇದು ಬೊಕ್ಕ ಕಲ್ಪದಿನ ಪಂಡ ಇಂಕ ಆ್ಯಕ್ಚುಲಿ ಏನ ಇದು ಬೊಕ್ಕ ಎನ್ನ 7th ಆಯ್ ಬೊಕ್ಕ ಎನ್ನ 8th 9th 10th ಗಾಂಧಿನಗರ ಸ್ಕೂಲ್ಡ್ ಮಂತೆ ಕಾವೂರು ಗಾಂಧಿನಗರ ಮಂತ 5 ಬೊಕ್ಕ ಎನ್ನ 10th ಆಯ್ ಬೊಕ್ಕ ಎನ್ನ ನೈಟ್ ಸ್ಕೂಲ್ ಮಂತೀನಿ ಬೆಸೆಂಟ್ ಈವ್ನಿಂಗ್ ಕಾಲೇಜ್ ಸೊ ಬೆಸೆಂಟ್ ಪನ್ಪುನ ಎನ್ನ ಲೈಫ್ ಮಂಜಿ ಎಂಚಿನ ಪನ್ಪುನ ಗೋಲ್ಡನ್ ಏರ್ ಅಂತ ಪನ್ಪೇತ ಎನ್ನ ಲೈಫ್ ಒಂಜಿ ಕಲಾವಿದೆ ಬರೀ ಮಲ್ಲ ಮಟ್ಟದ ಬುಲೈನಿ ಅಲ್ಪ ಆ್ಯಕ್ಚುಲಿ ಅಲ್ಪ ಸ್ಕೂಲ್ಡು ಗಡಿ ಯಾವ ಫಂಕ್ಷನ್ ನ್ಯಾಕದಕ್ಳು ಬರ್ಪುನು ಗೊತ್ತಂದ್ರೆ ಕಾಲೇಜ್ ಫಂಕ್ಷನ್ ಅವಾಗಿತ್ತು ಸೊ ಅಪ್ಪಗ ಆ ಟೈಮ್ ತಾವಂದಿತ್ತಿನ ಪಂಡ ಯಾನು ಕಾಪಿ ಕಾಡು ಮಸ್ಟ್ ಒಂಜಿ ಯಾನು ಗೊತ್ತುಂಡೆ ಜೇರಲ್ಲಿ ಗೊತ್ತಿದ್ದೆ ಮಲ್ಲ ಫ್ಯಾನರ್ನ ಸೊ ಅಪ್ಪಕದರ್ನ ನಾಟಕದ ಪೀಸ್ ಕೆಲವೇ ಬಾಬು ಐತ ಅರ್ನ ಕ್ಯಾರೆಕ್ಟ್ ಜ್ಞಾನ ಮನ್ಪುನು ಸ್ಕೂಲ್ಡ್ ಎಲ್ಲೆಲ್ಲ ಪ್ರೆಸೆಂಟೇಷನ್ ಬಂದಿತ್ತು ಅಪ್ಪಗೆ ನಾವು ಬಾರಿ ಮಲ್ಲ ಮಟ್ಟ ರೀಚ್ ಆಯ್ತು ಕಾಲೇಜ್ ಭಯಂಕರ ಕಾಮಿಡಿ ಏನಂದ್ರೆ ಏನೊಂಜಿ ಮಲ್ಲ ಸ್ಟಾರ್ ಲಕ್ ಒಂಜಿ ಐನಿ ಕಾಲೇಜ್ ಆ್ಯಕ್ಟರ್ ಅದು ಆ್ಯಸ್ ಆ್ಯಕ್ಟರ್ ಅದು ಸ್ವಲ್ಪ ಎನ್ನ ಕಲೆಕ್ ಮಸ್ತ್ ಬೂಸ್ಟ್ ಅಪ್ ತಿಕ್ಕಿದ್ರು ಸೊ ಬೆಸೆಂಟ್ ಪನ್ಪು ನಾವು ಎನ್ನ ಲೈಫ್ ಎನ್ನ ಕಲೆಕ್ ಮಸ್ತ್ ಮಲ್ಲ ಮಟ್ಟದ ವೇದಿಕೆ ಕೊಡ್ತೀನ ಒಂಜಿ ಕೇಂದ್ರ ಅಂತ ಬನ್ನೊಲ್ಲಿ ಬೆಸೆಂಟ್ ಈವ್ನಿಂಗ್ ಕಾಲೇಜ್ ಅಲ್ತು ಇತ್ತು ಇರ್ನ ಎಜುಕೇಶನ್ ಫೀಲ್ಡ್ ಒಟ್ಟಿಗೆ ಇರ್ನ ರಂಗಭೂಮಿದ ಗೀಳಿತ್ತನ್ನು ದಾದಾನ ಮನ್ಪೋಡೊಂದಿತ್ತನ್ನು ಛದ್ಮೇಶ ಒಂದು ಪುರ ಮಂತರ ಮತ್ತು ಪಂಡರ್ ಒಫಿಷಿಯಲ್ ಆದ ಪ್ರಶಾಂತ್ ಸಿ.ಕೆ ಒಂಜಿ ಬಣ್ಣ ಪಾಡ್ದು ಎಂಟ್ರಿ ಕೊರ್ನಂಚಿನ 12 ಆಂಡಿರ್ನ ಎಜುಕೇಶನ್ ಪೂರ ಕಂಪ್ಲೀಟ್ ಆಯ್ನ ಹಿಡ್ದು ಬುಕ್ಕಲ್ಲ ನಮಕೊಂಜಿ ಪ್ರಶ್ನೆ ಪುಂಡು ರಂಗಭೂಮಿ ತುಯ್ಯರ ಖುಷಿ ಆಪುಂಡು ಮಾರ ಜೀವನದ ಪೇರ ಸಾಧ್ಯನಾ
ಅದು ನೇನು ನಂಬುದು ಎಂಚ ನಮ್ಮ ದಾದನ ಮುಂದುವರಿಸನು ಕಾಲೇಜ್ ಐನ ಹಿಡಿದು ಬೊಕ್ಕ ಇರು ಮಂತಿ ನಂಜಿನ ಫಸ್ಟ್ ಬೇಲೆ ಎಂಚಿನ ಕರೆಕ್ಟ್ ಇದು ಇಲ್ಲಿ ಫಸ್ಟ್ ಆಫ್ ಆಲ್ ನಾನು ಕಾಲೇಜ್ ನೈಟ್ ಕಾಲೇಜ್ ದಾಯಪಂಡು ಮನೆ ಇಂಗ್ಲೇ ಆಬ್ವಿಯಸ್ಲಿ ಒಂಚೂರು ಬಂಗ ಇತ್ತು ಡೇಟ್ ಕಲ್ಪನೆ ಡೇಕ್ಕೆ ಏನು ಪೂರ ಬೇಲೆಲ್ಲ ಹೋಗ್ತಾ ಇದು ನಂಬರ್ ಏನು ಅಂಗಡಿಡು ಫೈನಾನ್ಸ್ಡು ಸ್ಟೂಡಿಯೋಡು ಪಂಡ ಆಫೀಸ್ ಬಾಯ್ ಅದು ಬೇಲೆ ಮಂತ್ ರಾತ್ರಿ ಶಾಲೆ ಕಲ್ತಿನ ಏತು 1-2 ಸಾವಿರ ಸ್ಯಾಲರಿಗೆ ಪೂರ ಅವಾಗ ಇಜ್ಜಿ 2,700 ರೂಪಾಯಿ ತಿಂಗಳು ಫಸ್ಟ್ ನಾನು ಫೀಸ್ ನಾಗ 700 ರೂಪಾಯಿ ಸಂಬಳ ಫೈನಾನ್ಸ್ ಇತ್ತ ಕೂಡೋಡಂಜಿ ಹೆಂಗೆ ನೆನಪುಂಡು ಶಾಸ್ತಾ ಫೈನಾನ್ಸ್ ಅಂತ ಪುದರ್ ಆಯ್ತಾ 700 ರೂಪಾಯಿ ತಿಂಗಳಿಗೆ ಸಂಬಳ ಹೆಂಗೆ ನಂಬರ್ ಇತ್ತೆ 700 ರೂಪಾಯಿ ಸಂಬಳ ಯಾನು ರಾತ್ರಿ ಶಾಲೆ ಕಲಿತೆ PUC ಮಂತೆ ಯಾನು ಕುಡೊಂಜಿ ವಿಷಯದಾದ ಪಂಡ PUC ಡಿಗ್ರಿ ಮಟ್ಟ ಹೈಯೆಸ್ಟ್ ಮಾರ್ಕ್ಡ್ ಪಾಸ್ ಆತ ಎಂಚ ಚೈಲ್ಡ್ಹುಡ್ ಪುಸ್ತಕ ಕಮ್ಮಿ ಓದಂದಿತ್ತೀನಿ ಅಂಡಲ್ಲ ನೆಕ್ಕರಪ್ಪ ಜಿಂಜಂದಿತ್ತಾರೆ ಅವು ದೇವರ ನಂಜಿ ದಯಟ್ ಹೈಯೆಸ್ಟ್ ಫೋಕ್ರಲ್ಲ ಮಂದೆ ಕಾಲೇಜ್ ಉಪ್ನಾಗ ಯಾನು ಯೂನಿಯನ್ ಪ್ರೆಸಿಡೆಂಟ್ ಯಾನು ಭಯಂಕರ ಆ್ಯಕ್ಟಿವ್ ಮೆಂಬರ್ ಯಾನು ಒಂಜಿನೇರ್ದು ಅವಳ ನಂಬರ್ ಜರಿ ಒಂಜಿನೇರ್ದು ಡಿಗ್ರಿ ಮುಗಿಮೆಟ್ಟೆಲ್ಲ ಲೀಡರ್ಶಿಪ್ಡೇ ಮುಗಿತೀನಿ ಒಂಜಿನೇದು ಕ್ಲಾಸ್ ಲೀಡರ್ 2ನೇ ಲೀಡರ್ ಅಂಚ 7ನೇ SPL ಬೊಕ್ಕ PUC ಪ್ರೆಸಿಡೆಂಟ್ ಡಿಗ್ರಿ ಪ್ರೆಸಿಡೆಂಟ್ ಫುಲ್ ಲಾಸ್ಟಿಗೆ ABP ಆಲ್ ಕಾಲೇಜ್ ಪ್ರೆಸಿಡೆಂಟ್ ಅದು ಎನ್ನ ಎಜುಕೇಷನ್ ಮುಗಿತೀನಿ ಸೊ ಲೀಡರ್ಶಿಪ್ಡೇ ಎನ್ನ ಕಾಲೇಜಿನ ನಾನು ಮುಗಿತೀನಿ ಆತ ಬಂಗಡು ಡಿಗ್ರಿ ಪುರ ಮಲ್ತೆ ಡಿಗ್ರಿ ಮಲ್ಪನಾಗ ನಾಟಕ ಇಂಚ ಸಂಘ ಸಂಸ್ಥೆ ಡೇಟ್ ಮಂತೊಂದೇ ಇತ್ತೆ ಚೌತಿಗೆ ಅಷ್ಟಮಿಗೆ ಅವಳು ಮೂಲೆ ಲಾಸ್ಟಿಗೆ ಒಂಜಿ ದಾದನ ಪಂಡ ಉರುವಾಡ ಒಂಜಿ ನಾಟಕ ಮಲ್ತೆ ನಾನು ಹಿಂಗೆ ಪುದರ್ ನೆನಪಿಜ್ಜಿ ಅಲ್ಪೆ ನಾನು ಶೇಖರ್ ಶೆಟ್ಟಿ ವೈಗೆ ಬೈಲ್ ಪನ್ಪನಾರು ತುಯರ್ ಶೇಖರ್ ಶೆಟ್ಟಿ ಆರ ಇಟ್ಟು ಪಾತ್ರ ಮಂತಿತ್ತೇರು ಸೊ ಆರ ಎನ್ನ ರಂಗಭೂಮಿಗೆ ಪೂರಲ್ ಪ್ರಾರ್ನ ಪುದರ ಪನ್ಪೆನಾರ ಎನ್ನ ಗುರು ಒಂದು ದಯಪಂಡ ಎನ್ನ ಉಲ ಇಪ್ಪನೊಂಜಿ ಕಲಾವಿದನ್ನು ತುಯಿನ ಆರು ಈ ಕೊಂಚ ನಾಟಕ ಕೊಂಡು ಬಲ ಅಂದು ಪುರ್ಲು ಆರ್ಟ್ಸ್ ಕುಡ್ಲ ಪನ್ಪನ ಟೀಮ್ ಅಪ್ಪ ಕುಡ್ಲಾಡು ಹೈಯೆಸ್ಟ್ ಡ್ರಾಮಾ ಮತ್ತೊಂದಿತ್ತಿನ ಪೌರಾಣಿಕ ಡ್ರಾಮಾ ಗಂಗಾಧರ್ ಕಿರೋಡಿನಿಂದ ಇನಿಕ್ಲ ಕುಡ್ಲಾಡು ಒಂಜಿ ಸೆಟ್ಟಿಂಗ್ ಮಲ್ಲ ಪುದರ್ ಅಂದಿತ್ತಿನ ಸೆಟ್ಟಿಂಗ್ ಸ್ಟೇಜ್ ಸೆಟಪ್ಗೂ ಗಂಗಾಧರ್ ಕದ್ರೆ ಪುರ್ಲು ಆರ್ಟ್ಸ್ ಕುಡ್ಲ ಅರ್ನ ಟೀಮ್ಗೆ ನೆಲೆ ತಂದುಕೊನೇರು ಅಪ್ಪಗ ಬಬ್ಬು ಸ್ವಾಮಿಯಿಂದ ನಾಟಕ ಹೊಂದಿತ್ತೇನೆ ಸೊ ಫಸ್ಟ್ ಪೋದೆ ಬಬ್ಬು ಸ್ವಾಮಿದ ಬಬ್ಬುನ ರೋಲ್ ಏನು ಮಂತೀನಿ ಆಸ್ ಅ ಪ್ರೊಫೆಷನಲ್ ಟೀಮ್ ಮೇನ್ ರೋಲೇ ಹೆಂಗೆ ತಿಕ್ಕನೆ ಎನ್ನ ಪುಣ್ಯ ಪಂಡ ಆರು ಎಂಚಿನ ಪಂತಿರ ಹೆಂಗೆ ಗೊತ್ತಿದೆ ಶೇಖರ್ ಶೆಟ್ಟಿ ವೈಗೆ ಎನ್ನ ಬಗ್ಗೆ ಪೋಯ್ಲಕ್ಕ ನಾ ಲೀಡ್ ರೋಲೇ ಮಂತೀನಿ ಐರ್ದು ಬೊಕ್ಕ ಆನಿರ್ದು ಬೊಕ್ಕ ಎನ್ನ ಲೈಫ್ ಏತ್ ಡ್ರಾಮಾ ಅಂತ ಲೀಡ್ ರೋಲೇ ಮಂತೀನಿ ಓಲ್ ಲಿಂಕ್ ಸೈಡ್ ರೋಲ್ ಪರ್ಸನಲ್ ರೋಲ್ ಬಂದ ಅವಕಾಶ ದೊಡ್ಡ ರೋಲೇ ತಿಕೊಂಡಿದ್ದೇನೆ ಒಂಜ ಡ್ರಾಮಾದ ಮೇನ್ ಹೀರೋ ಇನ್ನ ಮೇನ್ ವಿಲನ್ ಇನ್ನ ಮೇನ್ ಕಾಮಿಡಿ ಅಂಚ ಪೊರ್ಲು ಆಡ್ಸ್ದ ಮೂಲಕ ಎನ್ನ ಜರ್ನಿ ಸ್ಟಾರ್ಟ್ ಆನ್ ಅಲ್ತು ಬೊಕ್ಕ ಒರ್ಲಾಡ್ಸಿದ ಬೊಕ್ಕ ಏನು ಕ್ರಮೇಣ ಅಲ್ಪ ಅನಗ ಅಲ್ಪ ಬೇತೆ ಬೇತಕನ ಪರಿಚಯ ಅಂಡ್ ಅಲ್ಪ ಎಂಕಿ ಬಬ್ಬು ಸ್ವಾಮಿ ನಾಟಕ ಅನ್ಪನಾಗ ಎಂಕ ಸತೀಶ್ ಕದ್ರಿ ಕದಿರೆದ ಬೊಳ್ಳಿ ಸತೀಶ್ ಕದ್ರಿ ಒಂಜಿ ಕಲಾವಿದರು ಲೇರು ಅದ್ಭುತ ಕಲಾವಿದರು ಅರಿಲ್ ನಾನು ಗುರುಂದು ಬಂದ್ಪೆ ಆರು ಏನಂತೋದು ಅರಿಗ್ಲೆಂಡದಾದ ಕ್ವಶನ್ ಗೊತ್ತಿಜಿ ಆರು ಅಲ್ಪರ್ದೆ ನಾನು ಕಿಶೋರಿ ಶೆಟ್ರನ ಲಲಿತೆಗೆ ಎಂಟ್ರಿ ಮಂತೇರು ಸೊ ಲಲಿತೆಡ್ ಅಪ್ಪಗ ಭಾರಿ ಸೂಪರ್ ಡೂಪರ್ ಹಿಟ್ ನಾಟಕ ನಮ್ಮ ಕಟೀಲ್ ದಪ್ಪೆ ಉಲ್ಲಾಲ್ತಿ ನಮ್ಮ ಜೀವನ್ ಉಲ್ಲಾಲೇರ್ನ ಒಂಜಿ ಡ್ರಾಮಾ ಡೈರೆಕ್ಷನ್ ಆರ್ನ ಕದ್ರಿದ ನವನೀಶ್ ಶೆಟ್ರು ಬರ್ತೀನಿ ಅಂಚಿನ ಭೂತ ಯಶಸ್ಸು ನಂಚಿನ ನಾಟಕ ದುಬೈ ಕತರ ಪೂರ ಪೋದಿತ್ತು ನಾವುಲ್ಲ ಸೊ ಐಟಿ ಆನ ಪಾತ್ರ ಮತ್ತೆ ಐಟ್ ಒಂಜಿ ಎಲ್ಲಿ ಅಗ್ನಿ ಪನ್ಪುರ ಒಂಜಿ ಪಾತ್ರಗೆ ಆನ ಪೊಗ್ಗಿನಾಯೆ ಐದು ಬೊಕ್ಕ ಜೀವನ ನನ್ನ ಸಹಕಾರ ಬೊಕ್ಕ ತಂಡದ ಸಂಪೂರ್ಣ ಸಹಕಾರಡು ಐಟ್ ಸಾಧಾರಣ ಒಂಜಿ ಇರುವ ಪಾತ್ರದ ಅನ್ನುಂಡು ಫುಲ್ಲು ದೇವಿ 14 ಪಾತ್ರನ ಯಾನು ಮಂದೆ ಐಟ್ ಬರ್ಪುನ 14 ಪಾತ್ರನ ಯಾನು ಮಂತಿತ್ತೆ ಸೌವ್ಯಂಗೆ ಖುಷಿ ಬುಡ್ಪು ನಿರ್ದುಂಬು ದಯಪಂಡಿತ ಏರು ಬತ್ತಿನ ಕಿಶೋರನೆ ಬತ್ತಿ ನಾವು ಸಿಕ್ಕಿ ಅನ್ಲಿ ಏನಂಗೆ ಕಡ ಬಂದಿತ್ತೇವೆ ಕುಡಿಯೋ ನಾ ಅವೀರ್ ಮನ್ಪ್ಲೆ ಅಂಚ ಈ ರೀತಿ ಇರಿಗೆ ರೋಲ್ ಇಜ್ಜನ್ನ ಟೈಮ್ ಉಂಟು ಕುಡೋರನ ಪಾತ್ರ ದಾದ ಮನ್ಪಿನ ಗಮನಿಸೊಂದವೇನು ಮನಸ್ಸಿಗೆ ದೆದನ್ನೊಂದಿತ್ತಾರೆ ಆ್ಯಕ್ಚುಲಿ ಅವ್ನು ತೊಗೊಂಡಿತ್ತಿಜಿ ಬಟ್ ಅವು ದಾದ ಗೊತ್ತಿಜಿ ಹೆಂಗೆ ಮನ್ಪು ನಕ್ಲು ಜೀವನನ್ನಾಗ ದಾದ ಧೈರ್ಯ ಗೊತ್ತಿಜಿ ಸೊ ಜೀವನ ಪುದರಲ್ಲಿ ಮೆನ್ಷನ್ ಅನ್ಬಿಡು ಎಂಕ್ ವಾ ಪಾತ್ರಲ ಮನ್ಪಲ್ಲಿ ತೋಜೈನಾರ ಆರೆ ಆ್ಯಕ್ಚುಲಿ ದಾದ ಕೆಪಾಸಿಟಿ ತೋಜಿನ ಗೊತ್ತಿಜಿ ಸೊ ಅದು ಅರ್ನ ಒಂಜಿ ಪ್ರೋತ್ಸಾಹ ತಿಕ್ ಐವತ್ತು ಐದು ಬೊಕ್ಕ ಕೋಟಿ ಚೆನ್ನೈ ಪನ್ಪುನ ಡ್ರಾಮಾ ಅಂಡ್ ಕೋಟಿ ಚೆನ್ನೈ ಅನ್ನು ಕೋಟಿ ಮಂದೆ ಚೆನ್ನೈ ಮಂದೆ ಚಂದಗಿಡಿ ಮಂದೆ ಪೆರ್ಮಲೆ ಬಲ್ಲಲ್ ಮಂದೆ ಪಯ್ಯ ವೈದೆಲ್ಲ ಮಂದೆ ಒಂದು ಐನು ಪ್ರಧಾನ ಪಾತ್ರಗಳು ಸೊ ಐನು ಶೇಡ್ಲ ಏನು ಮಂತ ಹೊಂದಿತ್ತೆ ಸೊ ನವನೀತನ್ನಲ್ಲ ನವನೀತನ್ನ ಏತ್ ಡ್ರಾಮಾ ಬರೀತಾರ ಆಲ್ಮೋಸ್ಟ್ ಆ ಮಾತಾ ಡ್ರಾಮಾದ ಲೀಡ್ ಪಾತ್ರನೇ ಯಮ್ಮಂದೆ ಪೊಟೆನ್ಷಿಯಲ್ ಕಲಾವಿದೆ ಅದು ಏನು ಪನ್ನಿದೆ ಪಂಡ ಏನೊಂದು ಎಕ್ಸ್ಪೀರಿಯನ್ಸ್ ಅವು ಹೆಂಗೆ ಖುಷಿ ಉಂಡು ಅವನು ಪಂಡದೆ ಗೊತ್ತೇ ಯಾನು ಮಂತೆ ಅಂದತ್ತೆ ಹೆಂಗೆ ಮನ್ಪುಲಿಂದ ಅಕ್ಕುಲು ನಾವೇನು ಬಂದ್ಬಿಡಿ ಯಾನು ಮಂತೆ ಅಂದ್ ಬಂದು ಮತ್ತೆ ಸೊ ಅಕ್ಕುಲು ಎನ್ನ ಮಿತ ದೀನ ನೆಟ್ಟು ಏನಾತು ಪೂರ ಪಾತ್ರ ಮಂತೊಂದು ಬತ್ತೇನೆ ಇತ್ತೆ ಈತ್ ಕಾರ್ಯಕ್ರಮ ಹೋಗ್ಬಾರಣ ಇತ್ತ ಸ್ಟೇಜ್ ಫಂಕ್ಷನ್ ಪಂಡಿತ ಕಾಮಿಡಿ ನಿಕಲ್ ಅಂಚಿನ ಪೂರ ಗೊರ್ಪಾರ ಇತ್ತೆ ನಮತು ಪ್ರಶಂಸಿಕೆ ನಕನ ಟೀಮ್ ಬತ್ತಂಡು ಆ್ಯಕ್ಟ್ ಮಂತಂಡು ದುಡ್ಡು ತಂದು ಪೋಯೇರು ಪಂಡ ಬಿಹೈಂಡ್ ದ ಸೀನ್ ನಿಕನ ಟೀಮ್ ರೆಡಿ ಆಪಿನ ಐಕ್ ನಿಕಲ್ನ ಪ್ರಿಪರೇಷನ್ ಎಂಚ ಒಪ್ಪುಂಡು ಅವೆಂದಾದಲ್ಲ ಪನ್ನೊಲಿ
ಈಗ ಅಂದ್ರೆ ಫಸ್ಟ್ ಬಂದ್ಪಂಡ ಆಯ್ತಾ ಟೀಮ್ ಎನ್ನ ಟೀಮ್ದ ಬಗ್ಗೆ ಬಂದ್ಪಂಡ ಆಯ್ತು ಎನ್ನ ಒಂಜಿ ಡ್ರಾಮಾ ಟೀಮ್ ಉಂಡು ಶ್ರೀಪ್ರಾಪ್ತಿ ಕಲಾವಿದರು ಕುಟ್ಲಂದ ಸಾಧಾರಣ 13 ವರ್ಷ ಆ ಟೀಮ್ಗೆ ಎನ್ನ ಐತೊಟ್ಟಿಗೆ ಎನ್ನ ಕಾಮಿಡಿ ಟೀಮ್ ಉಂಡು ಕಾಮಿಡಿ ಕಿಂಗ್ಸ್ ಕುಡ್ಲೆ ಅಂದ ಅವೆಲ್ಲ ಅವು ಅಪರೂಪ ಎಂಕ್ಲೆಗೆ ಶೋ ತಿಕ್ಕೊಂಡು ಎಂಕ್ಲೆನಲ್ಲಿ ನಡೆದಾರು ಪೂಜಾರೆ ಆಯ್ತಾ ಯಾನು ಈತ ಜನಗಳಿಗೆ ಗೊತ್ತಿಲ್ಲ ಅಣ್ಣ ಹೆಂಗೊಂದು ಶೋ ಕೊರ್ಲೇನೆ ನಾನು ಕೈ ಕರವದೇ ಬೋಡು ಈ ನಿಕ್ಲೆತ್ತೆ ನವರಾತ್ರಿಗೆ ಅಷ್ಟು ನಿಕ್ಲು ನಂಬು ಜರ ಗೊತ್ತಿತ್ತು ಉಂಡ ಎನ್ನ ಊರ್ದ ಹಾಕಲ್ದ ಯಾನ್ ಕೈ ಕರ್ವತ್ತನ ಅಣ್ಣ ಹೆಂಕೋರ್ಲೇನ ಶೋ ತೂಕ ಮೀಟಿಂಗ್ ಎನ್ನ ಊರ್ದ ಹಾಕಲ್ ಬಂದು ಪೇರ್ಗೆಲ್ಲವೇರು ಸೊ ತೂಕ ಐಟ್ ನಮ್ಮ ಶೇಖರ್ ಶೆಟ್ಟಿ ಇತ್ತೆ ಯಾನ್ ಕಾವೂರ್ದಾಯಿ ಹಿಂಗೆಲ್ಲ ಸರೌಂಡಿಂಗ್ ಒಂಜಿ ಪದಂಗಡಿ ಒಂಜಿ ಡ್ರಾಮಾ ಹಾಕೊಂಡು ಅಲ್ಪ ಶೇಖರನೆಂದು ಯಾರನ್ನ ಪುದರೆ ಮೆನ್ಷನ್ ಆಗ್ತದೆ ಆಮೇಲೆ ಹಿಂಗೆ ಸುಮಾರು ಸಲ ಅವಕಾಶ ಕೊಡ್ರಿ ಏರ್ಲ ಊರ್ದಾಕ್ಲಿಗೆ ಹೆಚ್ಚು ಅವಕಾಶ ಕೊಡ್ತೀವಿ ಬಟ್ ಅದಕ್ಕೆ ದಾಗಿಂದ ಗೊತ್ತಿಜ್ಜಿ ಹಿಂಗೆ 2 ಸಲ ಅವಕಾಶ ಕೊಡ್ರಿ ಡ್ರಾಮಾ ನಮ್ಮ ಸೊ ಅವರಿಗೆಲ್ಲ ಥ್ಯಾಂಕ್ಸ್ ಬಂತಾನೆ ಈ ವೇದಿಕೆ ಸೊ ನಮ್ಮ ಎನ್ನು ಗೊತ್ತಾನೆ ನಮ್ಮನ್ನು ಆ ಜನಕ್ಕೆ ಗುರ್ತಾನ ಪೇರು ಇಜ್ಜಿ ಮುಲ್ಪ ಸೈಕಲ್ ಹಾಕೊಟ್ಟು ಲೈಫ್ ಸೈಕಲ್ ಹಾಕ್ ಇರತೇ ಮಲ್ಲ ಜನ ಅಂಡಲ್ಲ ಒಂದು ನಮ್ಮ ಕಪ್ಪೆ ನಿಜ ನಮ್ಮ ನಮ್ಮನೆ ತಿಮ್ಮಿಂಗಿಲ್ಲ ಇಜ್ಜಿ ಮಸ್ತ್ ಮಲಮಲ ತಿಮ್ಮಿಂಗಲ್ಲು ಶಾರ್ಕ್ ಬರೋಲ್ಲ ನಮ್ಮ ಇಡೇಟ್ ಪಾಸ್ ಒಂದಿಲ್ಲ ಆಪುಜಿ ಬಿತ್ತು ಬರ್ರೆ ಬಾರಿ ಬಂಗೊಂಡು ಸೈಕಲ್ ಹಾಕೋದ್ನೆ ಫೋಡ್ ಇದು ಇರ್ನ ಉಳ್ಳಾಯ್ಡು ಇರೇ ಕೊಂಚಿತ್ತು ಬರಹಗಾರಿ ಉಳ್ಳಿರಂದು ಗೊತ್ತಾಯಿನಿಯಪ್ಪ ಆ್ಯಕ್ಚುಲಿ ನಾನು ಲಲಿತೇಡ್ ಡ್ರಾಮಾ ಮಂತಂದಪ್ಪನಾಗ ಕಿಶೋರ್ ಡಿ ಶೆಟ್ರಿನ ಯಾರು ನಾಟಕ ತೊಂದಿತ್ತದ ಹೆಂಗಪ್ಪ ಗಾಂಡು ಇಂಕಲ್ ನಾಟಕ ಬರೋದು ಯಾನ್ ಆ್ಯಕ್ಚುಲಿ ಅಯ್ಯಪ್ಪ ಸ್ವಾಮಿನ ಮಲ್ಲ ಭಕ್ತಿ ಯಾನು ಶಬರಿಮಲೆಗೆ 21 ವರ್ಷ ಅನ್ಪೋಪನ ಕಂಟಿನ್ಯೂಸ್ ಪೋಂದಿಲ್ಲ ಸೊ ಅಪ್ಪ ಹಿಂಗೆ ಅಯ್ಯಪ್ಪ ಸ್ವಾಮಿನ ನಂಜಿ ಡ್ರಾಮಾ ಬರೋದು ಒಂದು ಹೆಂಗೆ ಆಯ್ತಾ ಕತ್ತೆ ಫುಲ್ ಗೊತ್ತಿತ್ತು ಬೊಕ್ಕ ಅಪ್ಪ ಕೊಂಜಿ ಫಿಲ್ಮ್ ಮತ್ತಿದ್ದೀರ ಗೊತ್ತಿನ ಕನ್ನಡ ಫಿಲ್ಮ್ ಮತ್ತಿದ್ದು ಬಾರಿ ಹಿಟ್ ಅವು ಸುಮಾರು ಸಲ ತುತ್ತಾನೆ ಶಬರಿಮಲೆ ಅಯ್ಯಪ್ಪ ಅಂದ್ರೆ ಸಂಜಯ್ಪುರ ಅವು ಸೂಪರ್ ಡೂಪರ್ ಇನಿಕ್ಲ ತುಂಡ ಎವರ್ಗ್ರೀನ್ ಮೂವಿ ಅವು ಆ ಕತ್ತೆ ಬರೋದು ಯಾನು ಆ ಮೂವಿನ ಬರೆಯ ಮೂವಿ ಬರೆಯದು ಸಾರಿ ಡ್ರಾಮಾದ ಸ್ಕ್ರಿಪ್ಟ್ ಬರೆಯದು 1 ವರ್ಷ ಹಿಂಗೆ ನಾಚಿಗೆ ಅಂದಿದ್ದೀನಿ ನಾನು ಬರೆಯುತ್ತೆ ಅವ್ನು ಮನ್ಪೆರೆ ಹಿಂಗೆ ಕೆಂಚಿನ ಮನ್ಪನ ಗೊತ್ತಂದಿತ್ತೀಜಿ ಲಾಸ್ಟ್ಗೆ ಒಂಜಿ ದಿನ ಒಂಜಿ ತುಕಾರಾಮ್ ಉರುವ ಅಂದೆ ಆ್ಯಕ್ಚುಲಿ ಉರುವಾಡು ಉಳ್ಳೇರು ಆರ್ಲ ಒಂಜಿ ಅಪ್ಪಗದ ಅಪರೂಪ ಕಲಾವಿದ ಯಾರು ಡೈಲಿ ಆ್ಯಕ್ಟ್ ಮಾಡ್ಬಾರ್ದು ಅಪರೂಪ ಪುರುಷದನಂಗೆ ಅನ್ಪಾರು ಅರಡೆ ನಿಂಚನೆ ಪನ್ನಾಗ ತುಕಾರಾಮ್ ಒಂಜಿ ಡ್ರಾಮಾ ಬರುತ್ತೆ ಡೆಫ್ನಿ ಮರ ದಾದ ಅನ್ಪುಣ್ಣ ಮಲ್ಪುಗ ಮರ ಯಾರು ಓದಿಯರು ಓದಿನಾಗ ಎನ್ನ ತುಳು ವರ್ಡಿಂಗ್ಸ್ ಪೂರ ದಾದ ಕ್ವಶನ್ ಒಂದು ತೂದು ಡ್ರಾಮಾ ಸೂಪರ್ ಮನ್ಪುಗ ಅಂದೆ ಹಂಚ ಎನ್ನ ರೈಟ್ ಫಸ್ಟ್ ಟೈಮ್ ಸ್ಟೇಜಿಗೆ ಬರ್ತಾನೆ ಮಲ್ಲೆತ್ತ ಮೈಮೆ ಪನ್ಪನ ಪುದರ್ಡು ಇಂಕ್ಲು ಡ್ರಾಮಾ ಸ್ಟಾರ್ಟ್ ಮಾಡಿ ತುಕಾರಾಮ ಐಕ್ಲ ಅರಿಗ್ಲ ಥ್ಯಾಂಕ್ಸ್ ಮಾಡದೆ ಪೂರಗ್ಲ ಇಂಕ್ ವೇದಿಕೆ ಬೊಕ್ಕದಿ ಒಂದು ಇರ್ನ ಲೈಫ್ ಸ್ಟೋರಿ ಇರೆಗೆ ಏರೆಗೆ ಥ್ಯಾಂಕ್ಸ್ ಪನ್ಪುಂಡಲ್ಲ ಪನೊಲಿ ಏರೆಗೆ ಸಾರಿ ಪನ್ಪುಂಡಲ್ಲ ನಿರ್ಂಡಲ್ಲ ನೆರಳಿ ಲಾಸ್ಟ್ ಸೊ ತುಕಾರಾಮ ಏರೆಗೆ ಥ್ಯಾಂಕ್ಸ್ ನೆಕ್ಕದೆ ಅವನ ಯಾನ್ ಇನೀಕ್ ಒಂಜಿ ಬರೇಪ ಎನ್ನ ಕೈತ ಪೆನ್ನಿಗೆ ಶಕ್ತಿ ಉಂಡು ಪನ್ಪುನ ಒಂಜಿ ಜಗತ್ತಿಗೆ ತೋಜಾರ ಮೇನ್ ಕಾರಣ ಈರಾನಿ ಬೆರಿ ಬಟ್ಟಿನ ನಾನು ನಾಚಿಗಡ ಪುಸ್ತಕ ಓಲಾದಿದ್ದು ನೀ ಉದ್ದಲ್ ಬತ್ತದು ಯಾನು ಇಂಚಿನ ನಾತ್ ಬಟ್ ಇರಾಗಿ ಈ ವೇದಿಕೆ ಖಂಡಿತ ಥ್ಯಾಂಕ್ಸ್ ಪಂಚ ಮಲೆ ತಮ್ಮ ಪುಸ್ತಕ ನಾನು ಬರೆಯ ಬಕ್ಕವೆನ್ನು ಮೂಜಿ ಸ್ಟೇಜ್ ಇಡ್ ಬಂತ ಟೌನ್ ಹಾಲ್ಡ್ ರಡ್ ಸ್ಟೇಜ್ ಇಡ್ ಬಂತ ಅವೇ ಡ್ರಾಮನ್ ಮೂಜಿ ಸ್ಟೇಜ್ ಮನೆ ಗೊತ್ತಾನೆ ಲೈಟ್ ಆಫ್ ಅಂಚಪುರ ಆತುಪುರ ದೊರ್ತದ ಅಪ್ಪಗ ಕಾರ್ಬಾರ್ ಮಂದ ಮುಜಿ ಸ್ಟೇಜ್ ರೆಡ್ ಸ್ಟೇಜ್ ಒಂಜಿ ಸ್ಟೇಜ್ ಪ್ರಮಂತದ್ದು ಎಡ್ಡ ಕ್ಲಿಕ್ ಕಾಂಡು ಅದ್ರ ಬಗ್ಗೆ ಹೆಂಗೆ ಕಾಣ ನನ್ನೊಂಜಿ ಬರೆ ಕಂಚ ಕಂಟಿನ್ಯೂಸ್ ಬರೆಯೋ ಒಂದು ಬರೆಯರ ಹೆಸರು ಮಂತೆ ಮಗತ್ತೆ ಮೈಮೆ ಬರೆಯ ಮಾದಪ್ಪೆ ಮಂತ್ರ ಆಯ್ತಾ ಬರೆ ಹೆಚ್ಚ ದೈವಲದನೆ ಪಂಡ ಇಲ್ಲಿಯಪ್ಪನಾಗನೆ ನಮಕೊಂಜಿ ಒಂಜಿ ವಿಶೇಷ ಆಕರ್ಷಣೆ ಸೊ ಮಾಯದಜ್ಜೆ ಬರೆ ಬೇಕ ಸಾಮಾಜಿಕ ಡ್ರಾಮಂಜಿ ಮುಜಿನಾಲ ಬರತ್ತೆ ಬರೆಯೋ ಒಂದೇ ಪೋಯ ಈತ ಪೂರ ಬರೆಯತ್ತ ನಾನೊಂಚೂರು ಕುಲ್ದು ಬಾತಾರೆ ನಿಂಗೆ ಕರೆ ಜಲ್ಪದ ಇಡ ನಡಪನಾಗ ಹೆಂಗೆ ಸೊಂಟ ಹೋಯ್ತು ಏನು ಸಪುರ ದಂಚ ಬನ್ನಿ ಎಸ್ ಪಲ್ಲೆ ಇತ್ತ ಪಾತೇರ್ನಾಗ ಒಂಜಿ ವಿಷಯ ಪಂಡರ್ ಯಾನ್ ನಮ್ಮ ಅಯ್ಯಪ್ಪ ಸ್ವಾಮಿನ ಬಾರಿ ಪರಮ ಭಕ್ತಿ 28 ವರ್ಷದಿಂಚ ಮಲೆಕ್ ಪಾಡದಾರ ಅಯ್ಯಪ್ಪ ಸ್ವಾಮಿನ ಆ ಒಂಜಿ ವಿಚಾರಡ್ ಏರಾಣಲ್ಲ ಪಾತೇರ್ ಪಂಡ ಅಕ್ಲ ಒಂಜಿ ದಾದನ ಒಂಜಿ ಸ್ಟೋರಿ ಇಪ್ಪುಂಡು ದಾದನ ಒಂಜಿ ಬಂಗದ ಜೀವನ ದಾದನ ಉಪ್ಪುಂಡು ಇರ್ನ ದಾದ ಸ್ಟೋರಿ ಖಂಡಿತ ದಯ ಪಂಡ ಈ ಇರ್ನ ಇಂಟರ್ವ್ಯೂಗೆ ಅವು ಪನೊಲಿಜ್ಜ ಗೊತ್ತಿಜ್ಜಿ ಬಟ್ ಅಯ್ಯಪ್ಪ ಸ್ವಾಮಿ ನಂಜಿ ಫಿಲ್ಮ್ ಮಾಡ್ತದ್ದು ಬರೀ ಮಣಿಕಂಠನ ಮಹಿಮೆ ಒಂದು ಪರ ಎನ್ನ ಲೈಫ್ ದಾತಿ ನಂಜಿ ರಿಯಲ್ ಸ್ಟೂಡೆಂಟ್ ಹಿಂಗೆ ಬಾಲ್ಯಲ್ಲೇರು ಸೊ ಯಾನು 18 ವರ್ಷನ ಮಾಲೆಕ್ ಪೋಪನ ಟೈಮ್ ರಾದು ಪಡೆ ನಾ ಬಾಲ್ಯ ಹುಷಾರಿತ್ತು ಜೋರು ಪಂಡ ಸೀರಿಯಸ್ ಆದ KMC ಇತ್ತೇರು ಮಸ್ತ್ ಸೀರಿಯಸ್ ಇಶ್ಯೂ ಆದಿತ್ತೇನೆ ಸೊ ಇಶ್ಯೂ ಅನ್ನಾಗ ಅಪ್ಪಗ ನಿಲ್ಲಾಡ ಬಂದಿತ್ತೇರು ಬರ್ಚಿ ಮಲೆಕ್ ಪೋಪನ ಪಂಡ ಬಾಲ್ಯದ ಕ್ರಿಟಿಕಲ್ ಇತ್ತು ಕಣಿಸಿ ಡಾಕ್ಟರ್ ಅಂತಾರೆ ಪಂಡ್ರೆ ಅಪ್ಪಜಿ ಇಂಚ ಬರ ಬಂದಿತ್ತೇರು ಸೊ ಅಪ್ಪಗ ಇಲ್ಲಾಡ ಪುರಂಡೇರು ಬರ್ಚಿ ಪೋಪನ ದಯಗೆ ಬರ್ಚಿ ಬಂಗೊಂಡತ್ತ ಸೊ ಮಲೆಕ್ ಪೋಪನ ದಿನ ಬತ್ತನೆ ಮಲೆಕ್ ಪೋಪನ ದಿನ ತಾನಿ ಅವಳು ಫೈನಲ್ ಸ್ಟೇಜ್ ಡಾಕ್ಟರ್ ಪಂಡೇರು ನಮ್ಮ ಒಂದು ಇಂಜೆಕ್ಷನ್ ಪ್ರಾರಂಭ ಒಂದು ಇಂಜೆಕ್ಷನ್ಗೆ 40,000 ಇತ್ತೇನೆ ರೆಡ್ ಇಂಜೆಕ್ಷನ್ ಅದನ್ನ ಪಾಡು ಬದುಕು ಅಂಚದನ ಪಂಡೇರು ಅಂಚ ಆಸ್ಪತ್ರೆ ಸೊ ಆನಿ ಇರುಮಡಿ ಕಾಟೊಂದಿಲ್ಲ ಏನು ಇಲ್ಲದಕ್ಕೂ ಬರೋ ಕಾಲ್ ಅನ್ಪೇರು ಶುರು ಅಂತೀರು ಎಂಚ ಇರ್ದಾದ ಮನ್ಪಾರು ಇಂಚಿನ ಯಾಮಂಡ ಯಾನ ಮಲೆಕ್ 2 ವರ್ಷ ಪೋಂದುಲ್ಲೆ ಯಾನು ಸತ್ಯಡು ಪೋತಿನ ನಾನು ಬರ್ನಾಗ ಎನ್ನ ಬಲ್ಲ ಇಲ್ಲ ಉಪ್ಪು ತೂಕ ಅಂತ ಯಾನು ಸೀದಲ್ಪ ಮಲೆಕ್ ಪೋತಿತ್ತ ಮುಕ್ಕಳು ಬರೋ ಟೆನ್ಷನ್ ಆದಿದ್ದೇರು ಫುಲ್ಲು ಯಾನು ಮಲೆಕ್ ಪೋದು ಯಾನು ಇಲ್ಲ ಕಾಲ್ ಮಂದಿಚ್ಚಿ ಸೀದಾ ಮಲೆಕ್ ಪೋತ ಬರ್ನಾಗ ಎನ್ನ ಬಲ್ಲ ಇಲ್ಲ ಹುಷಾರಾದ ಫುಲ್ ರಿಕವರ್ ಆದಿತ್ತು
ಅದು ಎನ್ನ ಲೈಫ್ ಫಸ್ಟ್ ಪಾಡಿನಿ ಬಂದಂಡ ಇತ್ತ ಅಯ್ಯಪ್ಪ ಸ್ವಾಮಿ ನೀರು ಭಕ್ತಿ ಪೂರ ಪಂಡರ್ ಸ್ಟಾರ್ಟಿಂಗ್ ಇರೇಗ ಮಾಲೆ ಪಾಡೋಡು ಇನ್ಸ್ಪೈರ್ ಎನ್ನ ಮಾಮ ಗುರುಸ್ವಾಮಿ ಆಕ್ಚುಲಿ ಎನ್ನ ಅಮ್ಮನ ಅನ್ನಿ ಆರು ಮಾಲೆ ಹಿಂಗೆ ಅವು ಆಕ್ಚುಲಿ ಅಯ್ಯಪ್ಪ ಸ್ವಾಮಿನ ಪದ್ಯ ಗಂಟೆ ಏರ್ಲ ಐತವಲ್ಲ ಪೋಪೇರು ಗೊತ್ತಾನೆ ಅವು ಅನುಭವ ಪಂಡ್ರೆ ಅಬ್ಜಿ ಎಕ್ಸ್ಪ್ಲೇನ್ ಅಂದ್ರೆ ಅಬ್ಜಿ ಸೊ ಅವು ಎಲ್ಲಿರ್ದು ಮಾಮನಕ್ಲು ಮಲೆಗೆ ಬಂದಾಗ ಇಂಕ್ಲು ಒಂದು ಭಜನೆ ನಾವು ಭಜನೆ ಬಂದ್ರ ಭಜನೆ ಬಂದ್ಪುನ ಇಂಕ್ಲಿಗೆ ಆಸೆ ನಾವು ಮಾಲೆ ಓಡು ಸೊ ದುಂಬಪ್ಪಗ ಪಂಡ್ರೆ ಇತ್ತೇ ಪೂರ ಫ್ಯಾಷನ್ ಅಲ್ಲ ಅಪ್ಪ ಪೋಡಿ ಒಂದಿತ್ತು ಇಂಗ್ಲಿಗೆ ಇಲ್ಲದ ಪಂಡ್ರೆಜ್ ಮಾಲೆ ಬಂದು ನಮ್ಮೆಲ್ಲ ಬರೀ ಒಂಜಿ ವಿಷಯ ಒಂದಿತ್ತು ಪೋಡಿ ಒಂದಿತ್ತೇವೆ ಆ ಶಬ್ದ ಪಂಡ್ರೆನೆ ಪೋಡಿದ್ದೇವೆ ಬಟ್ ಎಂಚನ 7ನೇ ಕ್ಲಾಸ್ ನಂಜಿ ಪಂದು ಬುಡಿಯ ಮಾಮನೊಟ್ಟಿಗೆ ಮಲೆಗೆ ಹೋಯ್ ಮಾಮನೊಟ್ಟಿಗೆ ಒಂದು ಸುಮಾರು 7 ವರ್ಷದ ಪೋಯ ಇದು ಬಕ್ಕ ಮಾಮು ಉಂತೇರು ಬೇತ ಕಾರ್ ಶೀಟಿ ಮುಟ್ಟು ಪೋಯ ಬಕ್ಕ ಎನ್ನನೇ ಬ್ಯಾಚ್ ಮಂತ ಎನ್ನನೇ ಸ್ವಂತ ಬ್ಯಾಚ್ ಮಂತದ್ದು ಇನಿ ಮುಟ್ಟೆ ಎನ್ನ ಬ್ಯಾಚಿನ ಕೊಡ ಒಂದು ಯಾನ್ ಎನ್ಮ 13 ವರ್ಷದ ಯಾನ್ ಗುರುಸ್ವಾಮಿ ಆತ ಅಲ್ಲಿ ಬಕ್ಕ ಎನ್ನನೇ ಬ್ಯಾಚ್ ಇತ್ತ ಸೊ ಇಟ್ಟು ಬಂದಿಲ್ಲ ಸೊ ಈ ಇನ್ಸಿಡೆಂಟ್ ಅನ್ನಗೆ ಹೆಂಗೆ ಅಪ್ಪಗ ಏನಿತ್ತ ಬಾಲದ ಇನ್ಸಿಡೆಂಟ್ ಬಂದತೆ ಫಿಲ್ಮ್ ಪುರ ತೂನಾಗ ಏರ್ಲ ನಂಬೇರಂದು ಪಕ್ಕಡೆ ರಿಯಲ್ ಎನ್ನ ಲೈಫ್ ರಾತಿ ನಂದು ಫ್ಯಾಕ್ಟ್ ಎಂದು ಯಾನ್ ಬನ್ನೋಸಲ ಎನ್ನ ಮೆಗ್ಗೆ ನಕುಲೆ ಎನ್ನೊಟ್ಟಿಗೆ ಮಲಿಕ ಬೈದ್ ನಕಲಿ ಪುರ ಈ ವಿಷಯ ಗೊತ್ತು ಸೊ ಅಯ್ಯಪ್ಪ ಸ್ವಾಮಿ ಅನ್ಪು ನಾವು ನಮಗೆ ಪಂಡ್ರೆ ಜಾತಮಲ್ಲ ಶಕ್ತಿ ಗೊತ್ತಾನೆ ಇತ್ತ ಕಾಂಟ್ರವರ್ಸಿ ಏತೇವೆ ಪಡೈತ ಬಗ್ಗೆ ದೇವರ ನಂಬಿಕೆ ಪನ್ಪುಂಡತೆ ಅವು ಏರನ್ನ ಬುರ್ದು ಹೋಗ್ತೇವೆ ಅವು ಈರ್ವಾ ದೇವನ ಪದ ನಂಬಿಕೆ ಪನ್ಪುಂಡಿರ್ದು ಮಿತ್ತದ ಶಕ್ತಿ ಓಲೆಜ್ ನಮ್ಮ ಒಂಜಿ ಮಿತ್ತು ಒಂಜಿ ವಸ್ತು ಒಂಜಿ ವ್ಯಕ್ತಿ ನಂಬಿಕೆ ದಿನ ನಮ್ಮನ್ನು ರೀಪುಂಡೆ ಸೊ ಅಯ್ಯಪ್ಪ ಸ್ವಾಮಿ ಎನ್ನ ಲೈಫ್ ಉಡಿ ಅನೇ ಅಪ್ಪಲ್ಲ ಅಂಜಿ ಎಂಜಿನ ಕಷ್ಟದ ಒಂಜಿ ಅಯ್ಯಪ್ಪ ಸ್ವಾಮಿ ಅನ್ಪಿನ ಸ್ವಾಮಿ ಕೊರಗಜ್ಜ ರಡ್ಡು ವಿಷಯನ ಬಾಯ್ಡು ಬರ್ಪುಂಡೆ 28 ವರ್ಷ ಮಾಲೆ ಪಾಡ್ದ ಈ ವರ್ಷ 28 ವರ್ಷ ಪಾಡೊಂದು ಉಲ್ಲರಿಂದ ಬಂಡರ್ ಇತ್ತಿರ್ನ ಬಾಲ್ಯದ ವಿಚಾರ ಬಂಡರ್ ಅವೇನು ಬುರ್ದುಲ್ಲ ಇತ ಮಾಲೆ ಪಾಡ್ದಿನಕ್ಲಿಗೆ ಅವು ಅಕ್ಲ ಒಂಜಿ ಜರ್ನಿ ಇಡಿ ಭಯಂಕರ ಸ್ಟೋರಿ ಲುಪ್ಪುನ ಅಕ್ಲಿಗೆ ಭಯಂಕರ ಘಟನೆ ಪೂರ ಆದಿಪ್ಪುನಲ್ಲುಂಡ ಒಂಜಿ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಇಲ್ಲ ಆದಿಪ್ಪುನ್ ಅಂಚಿನದಲ್ಲ ಇರಿಗೆ ನೆನಪು ಮಂತನಲ್ಲಿ ಲೈಕ್ ಇತ್ತ ಮಲೆಗೆ ಪೋನಾಗ ಆತಿನ ಅಂಚಿನ ಘಟನೆ ಮಲೆಗೆ ಪೋನಾಗ ಒಂಜಿ ಮಲೆ ಪನ್ಪುನ ಈ ಶಬರಿಮಲೆ ಮಾಲೆ ಪಾಡೋ ವಿಷಯದ ಕಾಸಿ ತಿನ್ನಾಗ ಪೋಯರ ಅಪ್ಪಿ ಮತ್ತೆ ಕಾಸಿದ ಬಂದು ಯೋಗ ಮಾಲೆ ಪಾಡ್ರೆ ಮಾತ್ರೆಗಳ ಸಾಧ್ಯ ಖಂಡಿತ 6 ಲೆಪ್ಪುಡು ಅಲ್ಪಾರ್ದು ನಿಕ್ಕು ಈ ಸರಿ ಬರೆಯರು ಈ ಏತು ಕೋಟಿಗಟ್ಟಲೆ ಬಂದರೆ ಪೋಯರ್ ದೇಪಂಡ ಯಾನಿತ ಫೈನಾನ್ಸ್ ಒಂಜಿ ಜಾಬ್ ಪನೊಂದಿತ್ತ ಅವ್ರಿಗೆ ಆ್ಯಕ್ಚುಲಿ ಆಸೆ ಇತ್ತೇನೆ ಪೋಯರ್ ಅದಕ್ಕೆ ಪೋರೇನೆ ಒಂದಿತ್ತಿಜ್ಜಿ ಅವ್ರ ಬಿಸ್ನೆಸ್ ಅವು ತುಲ್ಲ 2 ಆದ ಕಾಸುಂಡು ಅವು ಪಕ್ಕ ಯೋಗ ಇಜ್ಜಿಂದ ಅರ್ಥ ಅಂಚಿನ ಸುಮಾರು ಜನ ಇರುತ್ತೆ ಎನ್ನ ಫ್ರೆಂಡ್ಸ್ ಕೆಲವು ಮಲ್ಲಿಗೆ ಪೋಡ್ ಮಾರೆ ಆ ಪೂಜೆ ಮಾರೆ ನೆತ್ತ ನಾಡುಟ್ಟು ಹಾಗೆ ಯೋಗ ಇಜ್ಜಿ ಆ್ಯಕ್ಚುಲಿ ಆ ಪೂಜೆ ಹಾಗೆ ಯೋಗ ಇಜ್ಜಿ ಬೇರೆ ನಮ್ಮ ಇತ್ತೆ ನಮ್ಮ ಕಾಸು ಅಪ್ಪಗ ಸ್ಟಾರ್ಟಿಂಗ್ ಮನೆ ಎಂಕಲೆಲ್ಲ ಕಾಸಿತ್ತು ಜಂಕುಲವನ ಈ ವರ್ಷ ಆಪು ಜಂಕ್ ಮಲೆಕ್ಕೆ ಬಾರಿ ಜಂಕುಲು ಬೇಜಾರು ಮಂದು ಕುಲೊಂದಪ್ಪ ಬಟ್ ಆ ಮಾಲೆ ಪೋನ ಟೈಮ್ ಆಟೋಮೆಟಿಕ್ ಎಂಚಿನಲ್ಲ ಅದು ಮಲ್ಲೆಗೆ ಪೋರ 0 ಕುಲ್ದಿನ ಅಪ್ಪಗ ಮಲ್ಲೆಗೆ ಪೋನ ಕಾಸು ಬಾತಿನಲ್ಲ ಇನ್ಸಿಡೆಂಟ್ ಬರೋ ಪವಾಡ ಬಂದ್ಪಿರೋದು ಅಂಚಿನ ಬರೋ ಸುಮಾರು ಒಂದು ಮಲ್ಲೆ ಪೋನ ಅಂಚೆ ನಮ್ಮ ಪೋಪನ ವಾರ್ಲಿತ್ತು ನಾನು ಖಂಡಿತ ಮಸ್ತ್ ಇನ್ಸಿಡೆಂಟ್ ಆಪನ ಅಂಚಿಂದ ಬಕ್ಕ ಎಂಕುಲು ಯಾನ್ ಮಾಲೆ ಬಂದಪ್ಪನಾಗ ಎಂಕಲ್ ಅಲ್ಪ ಒಂಜಿ ಎಂಗಳು ಅಂಬಿಕ ನಗರ ಪಡ್ತೀನಿ ಒಂಜಿ ಮುಸ್ಲಿಂ ಬಾಲೆ ಎತ್ತಿನ ಆ್ಯಕ್ಚುಲಿ ಅವ್ರಿಗೆ ಬಾಯಿ ಪಾತಿರ ಸರಿ ಅವನಿತ್ತಿದ್ದಿ ಸೊ ಆರು ಎಂಕಲ್ನ ಎನ್ನ ಯಾಮಲೆ ಕೊನೆ ಎನ್ನೊಟ್ಟಿಗೆ ಎಂಜಿ ನೆಯ್ತಾರ ಎಂಜಿ ಕೊರ್ಪುನ ಪರಕೆಂಡು ಕೊರ್ದಿತ್ತೇರು ಬರ್ನಗ ಬಾಲೆ ಪಾತಿರ್ತದೆ ಅದೇ ಥರದ ಪ್ರಸಾದ ರಿಯಲ್ ಫ್ಯಾಕ್ಟ್ ಅವು ಎನ್ನ ಅಂದಾದಿನ ದೇವರನ ವಿಷಯ ನಮ್ಮ ಸುಳ್ಳು ಅಂಟಿರ್ತದೆ ಬಾಕಿದ ಎನ್ನ ವಿಷಯ ಏನೇ ಎತ್ತಲ್ಲ ಆಟ್ಬಿಡೋದು ದೇವರನ ವಿಷಯ ಹೆಂಗೆ ಎನ್ನ ಅನುಭವ ಯಾನ್ ಮಾಲೆ ಬನಾಗ ಹೆಂಗೆ ಆ ದೇವರನ ಒಂಜಿ ಕಾರ್ಣಿಕ ಬರ ಹೆಂಗೆ ಗೊತ್ತಿದ್ದ ವಿಷಯ